ಮುಂಡಾ ಜೋರ್ ಬಚ್ಚ ಬಪ್ಪನ್ ಮುಂಡಾ ಸೋರಿಲ್ಲ ಬೇಕು ಹಾಯ್ ಅಕ್ಕ ಹಲೋ ಜೋರ್ ಬಲ್ಲ ಬರೋದು ಮಾಡ ಇಡ್ಲಿಗೋಸ್ಕರ 80 ನಂಗೆ ಕೋಟ್ಗೆ ಗುಡ್ಗು ಬರೋದು ಬರ್ಸದಲ್ಲೇ ಮಾಮಿದಲ್ಲ ಎತ್ತ ಅರ್ಧ ಒಂದಿಲ್ಲ ಸಮೀ ಓ ದೇವರಿಗೆ ಏತು ಜನ ಸಮೀಕ್ಷಾ ಶೆಟ್ಟಿ ಹಾಯ್ ಪಂದಿರ ಹಲೋ ಜ್ಯೋತಿ ಕುಲಾಲ್ ಹಾಯ್ ರಮ್ಯಾ ಆಚಾರ್ಯ ಈನಾ ಕರೆಂಟ್ ಇಜ್ಜಿ ಫುಲ್ ಕತ್ತಲೆ ಅಂದಿ ಜೋರ್ ಬೊಲ್ಲ ಬರೋದು ಗುಡುಗು ಬರೋದು ಕೋಡಿಗೆ ಹಾಕು ನಿಂತು ಇಟ್ಲೆ ಪಂಚಾಯತ್ ಐಕೆನ್ ಲೈವ್ ಬರ್ತೀನಿ ಹಾಯ್ ಎಂಚೋಲ್ಲಾರು ಯಾನ್ ಹುಷಾರುಲ್ಲ ಈರೆಂಚೋಲ್ಲಾರು ತೋಜ್ಜಿ ಸಿಸ್ತೋಜ್ಜ ಹೆಂಗ್ ದುಂಪು ಪೊಡಿಗೆ ಹಾಕು ತೆಡಿ ಹಾಕುಣ ಬಂದು ದಯಾನಂದ್ ಶೆಟ್ಟಿ ಹಾಯ್ ಪಂತೀರ್ ಹಲೋ ಪೂಜಾ ಪುಷ್ಪ ಹಾಯ್ ಹಲೋ ಬಸ್ಸನ ಫುಲ್ ಕೇಂದ್ರ ಅಂದು ಬರ್ಸ ಗುಡುಗುಲ ಬರೋದುಂಟು ಮೂಲ ಸೈಡಿಲ್ ಬರೋದುಂಡು ಆಂಡಲರಿಗೆ ಲೈವ್ ಜಾಯಿನ್ ಆತೆ ಥ್ಯಾಂಕ್ ಯು ಸೋ ಮಚ್ ಎಂಕಲ ಮೂಲ ತೆಡಿಲ್ ಸೇಮ್ ಆಂಡಲ ಜಾಯಿನ್ ಆತೆ ನೆಕ್ಸ್ಟ್ ದಾನೆ ಲೇಟಿನಿ ಲೈವ್ ಇಂಕೊಂಚೂರು ಬೇಲೆ ಇತ್ತಂಡು ನಮ್ಮ ರೀಲ್ಸ್ ಕಾಂಪಿಟೇಷನ್ ಶೂಟ್ ಮಾಡ್ತೋದಿಲ್ಲ ಅದು ಲೇಟ್ ಆಂಡ್ ಸಮೀಕ್ಷಾ ಶೆಟ್ಟಿ ಒಲ್ಪ ಬರ್ಸಾಕ ಮುಲ್ಪ ಬೈಲೂರು ಉಡುಪಿ ದೇ ಇತ್ತೊಂಚೂರು ಕಮ್ಮೇಡಪ್ಪ ಒಂಚೂರು ಮಾಮಿಗ್ತುಲೆ ಇತ್ತೆ ಗುಡ್ಸೋದು ಅರ್ಧಾರೆ ಮಕ್ಕಳಿಗೆ ಮೂಲೆಯಲ್ಲೇ ನೆಕ್ಸ್ಟ್ ಯಾನ್ಲ ಫ್ಯಾನ್ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ಒಲ್ಪ ಬರ್ಸಾಕ ಪಂಡದ ಉಡುಪಿಡು ಎಂಚ ಉಲ್ಲಾರ್ಗೆ ಯಾನ್ ಹುಷಾರುಲ್ಲ ಈರೆಂಚ ಉಲ್ಲಾರು ಗಿವ್ ಅವೇ ಬೋರ್ಡ್ ಪನ್ನೊಂದಿತ್ತಾರಲ್ಲ ಗಿವ್ ಅವೇ ಬೋರ್ಡ್ ಪನ್ನೊಂದಿತ್ತಾರೆ ಗಿವ್ ಅವೇ ಕೊಡ್ತೆ ಪಾರ್ಟಿಸಿಪೇಟ್ ಮಲ್ಪಲೆ ಮೇ 5 ಲಾಸ್ಟ್ ಡೇಟ್ ದಾಲ ಗುಡ್ ನ್ಯೂಸ್ ಉಂಡುಗೆನಾ ಗುಡ್ ನ್ಯೂಸ್ ಇಜ್ಜವು ಫ್ರ್ಯಾಂಕ್ ಮಲ್ತಿನ ಸಮತುಲೆ ನಾಲಾರಿಕ್ ಸರಿ ಅನಗೋವರ ತಿಂಕ್ ಮಲ್ತೆ ದಾನೆ ಲೈವ್ಗೆ ನಾನಲ್ಲ ಬತ್ತಿ ಜರಂದು ಬಟ್ 1 ನಿಮಿಷ ಅನಗನೇ ಬತ್ತಾರು ಎಸ್ ಯಾನ್ ಲೇಟ್ ಮಲ್ಪುದ ಪಂಡ ಬೊಲ್ಲ ಬರೋದುಂಡತ್ತೆ ನೈಟ್ ಚಾರ್ಜ್ ಇಜ್ಜಿ ಖಾಲಿ 30% ಉಂಡು ಖಾಲಿ ಅಪ್ಪು ಸೊ ಸ್ವಿಚ್ ಆಫ್ ಅವನ್ಮಟ ಬಾತಿರ್ಲಿ ಸೊ ಲೈವ್ ಮಲ್ಪುವ ನೆಕ್ಸ್ಟ್ ಪ್ಲೇಸ್ ಉಡುಪಿ ಬೈಲೂರು ಬೊಕ್ಕೈನ ಎಂಕಲ್ನ ಉಡುಪಿ ಇನ್ನ ಉಡುಪಿ ಎನ್ನ ಬೈಲೂರು ನೆಕ್ಸ್ಟ್ ಬೊಲ್ಲ ಅಂದು ಬೊಲ್ಲ ಅರೆ ಆಪೋ ಪಂಡೈನ ರಾಜ್ಕುಮಾರ್ ಬಂದರು ಅಂತೇಳಿ ಅಂಡ್ ಬ್ಯಾಕ್ ಟು ಬ್ಯಾಕ್ ಹೋದ್ಯೆ ಇತ್ತೇ ನಡ್ಕೊಂಬಂತ ನೆಟ್ವರ್ಕ್ ತೋಚುವನಾ ನೆಟ್ವರ್ಕ್ ಕಮ್ಮಿ ರಜೆ ನೈನಿ ಯಸ್ ಜೋರ್ ಬರ್ಸಾಕ ಬಾಯ್ ಯಾನ್ ಪೋಪೆ ಲೈವ್ ಇರ್ದು ಓಕೆ ಯಾನ್ ತುಲೆ ಜೋರ್ ಬರ್ಸೋ ಹತ್ತಿನಾರ ನಿಗ್ಲೆಗೋಸ್ಕರ ಲೈವ್ ಬೈದ ನಿಗುಳು ಪೋಪನೆ ನಾನು ಬಿಡ್ದು ಸತೀಶ್ ಬಂದು ಲಿಪ್ ಸೂಪರ್ ಬಂತೆ ಹಾಂ ನೆಕ್ಸ್ಟ್ ಶಂಕರಿ ಇನ್ನ ವೈರಲ್ ಪೋಡು ವಂಗಲ ಈನ ಅರ್ಥ ಇದೆ ಅಂತೇನಿಲ್ಲ ಬೇಲೆಂಚ ಆಪುಂಡು ಯಾಮ್ ಬೇಲೆ ಪಂಡದ ಬೇಲೆ ಅವು ಸೂಪರ್ ಆಪು ಮೆಡಿಕಲ್ದ ಬೇಲೆ ಇಜ್ಜಿ ಕೊಂಡು ಚಾಪರಿಯ ಎಂಕಲ್ನ ಆತಂಡು ತುಕ್ಕು ತಿನ್ನೊಂದು ಟೈಟ್ ಕೊಡ್ತು ನೆಕ್ಸ್ಟ್ ಬಸ್ಸ ತೋಜಾಲಪಿದೈ ದೇ ಚೂರು ಕಮ್ಮಿ ಆಂಡ್ ಚೂರು ಕಮ್ಮಿ ಆಂಡ್ ಚಿಂಟದಲ್ಲ ಮೂರು ಕುಂದಲ್ ಮಾಮಿ ಕುಂಟಾಡ್ದು ನೆಕ್ಸ್ಟ್ ಹಾಂ ಉಲ್ಲೆ ಇಪ್ಪಲೆ ಇತ್ತ ಹೋಪಂ ಬರ್ಸ ಓಡ್ಚೋಡೆಗ್ಲ ಈರ್ನ ರಡ್ಡು ಜೋಕ್ಲೆನ ಚಾಂಡೆ ರಡ್ಡು ಜೋಕುಲು ಉಳ್ಳೇರೋಳು ಬರ್ಸಣ್ಣೇನೆ ಒಂದು ಉಳ್ಳೇರು
ಪ್ರಶಾಂತಿ ಮೂಲ್ಯ ಹಾಯ್ ಪಂತೇರ್ ನೆಕ್ಸ್ಟ್ ಎಂಕುಲೇನ ಒಂಜಿ ಲೆತ್ತಾರ ಮಾರೆ ಚಾಪರಿಯರೆ ಚಾಪರ್ ಬಲೆ ಮಾರೆ ಅರುಣ್ ಒಲ್ಲೇರು ನಮಿತಾ ಶೆಟ್ಟಿ ಕೇಂದಿರು ಆರು ಗೊಬ್ಬರ ಅನ್ಕೋತೇರಿ 3 ಗಂಟೆ ಹೋತೇರು. ನೆಕ್ಸ್ಟ್ ಇಜ್ಜಿ ಯಾನೊಂಜಿ ಸ್ಪೋರ್ಟ್ಸ್ ದಾದೆ ಬತ್ತದು ಸ್ಪೋರ್ಟ್ಸ್ ಹಿಡ್ದು ಬತ್ತದು ದಾದೆ ಬತ್ತದು ಮೂಲೆ ಬಾಕಿ ಆತೆ ಬೊಳ್ಳಗು ಅಂದೆ. ನೆಕ್ಸ್ಟ್ ಜೈ ಮಹಾರಾಷ್ಟ್ರ ದೀಪಕ್ ಗೌಡ ಜಿಯಪ್ಪು ಪಂತೇರು. ನೆಕ್ಸ್ಟ್ ಸ್ಪೋರ್ಟ್ಸ್ ತಡೆಗೆ ಬೈದೆ ಪನ್ಯ ಇದು. ಓಕೆ ಓಕೆ ನನ್ನ ಹಸ್ಬೆಂಡ್ ಮೆಸೇಜ್ ಮಾಡ್ತೋಗಿಲ್ಲ. ಏನಾಯ್ತು ನನಗೆ. ನೆಕ್ಸ್ಟ್ ಅಪ್ಪು ಮುಲ್ಪ ಉಲ್ಲೇರು ಅಪ್ಪು ಅಲ್ಪ ಉಲ್ಲೇರು ಅಂದು ಇತ್ತ ಬರ್ಸಾಗ ನಿಗಳು ಎಂಚಿನ ಗೊಬ್ಬುನು ಅಪ್ಪು ಅವಲಿತ್ತದು. ನೆಕ್ಸ್ಟ್ ನಮಿತಾ ಶೆಟ್ಟಿ ಜೆತ್ತಿತ್ತಾರೆ ಸಿಸ್ ಜೆಪ್ಪರೆ ಪುರ್ಸೊತ್ತಿಜ್ಜಿ ನಮ್ಮ ಇನ್ನು ರೀಲ್ಸ್ ಒಂಜಿ ಕಾಂಪಿಟೇಷನ್ ಮಲ್ಪರ ಇತ್ತಂಡ ಅಂಚ ಕಾಂಡೆಡ್ ಮಧ್ಯಾಹ್ನ ಮುಟ್ಟ ಅವ್ವೆ ಅಂಡ್ ಹೇಳ್ಬೇಕು ಒಂಜಿ ಕೂಡ ನಿಗಲಿಗೋಸ್ಕರ ಒಂದು ವಿಡಿಯೋ ಅಂತ 3 ಗಂಟೆ ಮುಟ್ಟ ಅವ್ವೆ ಅಂಡ್ ಇತ್ತ 4 ಗಂಟೆ ಕೂಡ ಲೈವ್ ರೆಸ್ಟೇ ಇಜ್ಜಿನಿ ಸಂಡೇ. ನೆಕ್ಸ್ಟ್ ಈನ ಸಂಜನ ಏನ ಪನ್ನೆಂಗ್ ಕರ್ತಾ ಇಜ್ಜಿ ಬೇಳೆ ಈನ ಮೆಸೇಜ್ ಕೂಡ ಬಂದ್ಲೆ ಇನ್ನ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆಯ್ತು. ನೆಕ್ಸ್ಟ್ ವಾ ಹೀರೋಯಿನ್ ಬತ್ತೇರುಗೆ ಓಲ್ ಬತ್ತೇರು ಮೂಲೆ ಒಲ್ಲೇರು. ನೆಕ್ಸ್ಟ್ ಹಬ್ಬಿ ಒಲ್ಲೇರು ಹಬ್ಬಿ ಗೊಬ್ಬರ ಹೊತ್ತೇರು. ನೆಕ್ಸ್ಟ್ ಹಾಯ್ ಸೀಸ್ ಬಂತೆ ಹಲೋ. ನೆಕ್ಸ್ಟ್ ಡಿಂಗ್ ಡಾಂಗ್ ಬೆಲ್ ಅಂಡ್ ಐಕೆ ಕೇರ್ನಿ ಓಲ್ ಬೆಲ್ ಅಂಡ್ ಓಲು ಉಂಡಾ ಅವ್ವ ಮೇರ್ನ ಮೆಸೇಜ್ ಏನನ್ನ ಪಂಡೇರ ಐಕೆ ತೆಡಿಲಿಗೆ ಬೋರ್ಡಲ್ಲ ಈಗ ತೆಡಿಲಿ ಪೌಂಡು ಮೇಯ್ತೆ ತೆಡಿಲಿ ಇಜ್ಜಿ ಯಾನು ಏನು ಸಬ್ಸ್ಕ್ರೈಬ್ ಮಾಡ್ಲಿಗ 4 ಬರ್ಪೆ ಬಂತು ಪಾಪ ಏತು ಜನ ಕಾತೊಂದುಲ್ಲೇರ ಅದನ್ನ 30 ಜನ ಮುಟ್ಟ ಕಾತೊಂದುಲ್ಲೇರ ಅದಕ್ಕೋಸ್ಕರ ಬರ್ತೀನಿ ನಾನು ಇತ್ತದಲ್ಲ ತೆಡಿಲೆ ಇಜ್ಜಿ ಪೌಂಡು. ಹಾಯ್ ಮ್ಯಾಮ್ ಪಂತೇರಿ ಹಲೋ. ಗಣೇಶ್ ಕುಲಾಲ್ ಬರ್ಸೊಂಡು ದೇ ಬೊಲ್ಲ ಏಯ್ ಮಾಮಿತ್ತಲ್ಲಿ ಹೋಗಿಲ್ಲ ಮಾಮಿ ಬುಳ್ಳು ಚೆಂಡೆ ಆತೀರಿ. ನೆಕ್ಸ್ಟ್ ಹೇ ಅಕ್ಕ ಬಂತೇರಿ ಗ್ರೀಷ್ಮ ಹಲೋ. ನೆಕ್ಸ್ಟ್ ಹೌ ಆರ್ ಯು ಐ ಆಮ್ ಫೈನ್ ಹೌ ಆರ್ ಯು. ನಮ್ಮನ ಬಾಲ್ಯದ ಅವಸ್ಥೆ ಏರ ಜೋಕ್ಲೇನ್ ಕೇಂಡಾರ ತದುಲೆ ಉಲಾಯ್ ಬತ್ 4 ದೀಪೆ ನೆಟ್ಟೆ ಒಡಿಯಕ್ದೆ ಬರ್ಸಾಗ. ನೆಕ್ಸ್ಟ್ ಹಿಂದಿ ಬೋಲೋ ಹಿಂದಿ ಬರಲ್ಲ ತೋಡ. ನೆಕ್ಸ್ಟ್ ದಾದ ಕಜಿಪು ಕೋರಿ. ನೆಕ್ಸ್ಟ್ ಇನ್ನ ಮಾಹಿತಿ ಒಲ್ಲೇರು ಅಲಮುಲು ರೋಜಾರ ವಲ್ಲಿಗೆಲೆ. ನೆಕ್ಸ್ಟ್ ಇನ್ನು ಇಲ್ಲು ಒಲ್ಪ ಇನ್ನು ಇಲ್ಲು ಉಡುಪಿ ಮಾರೆ ಬೈಲೂರು. ಅರುಣ್ ಶೆಟ್ರ್ ಹಾಯ್ ಹಲೋ. ದಾನ್ನ ಇನ್ನು ಮೆಸೇಜ್ ಮಾಡ್ಕೊಡಂದು ಎನ್ನಡದ ಅವು ನಾಯಿನ್ ಕೊರ್ಪರ ನಿಗುಲು ಕೆರ್ಪರ ಬನ್ಯ ಕೆರ್ಪರ ನಿಗುಲು ದಾನಿ ಕೆರ್ಪು ಎನ್ನ ಮೋಸದ ನಾಯಿ ಹೊರಡು ಜನ ಕೆರ್ರಜ್ಜಿ ಬಸ್ಸಾಗು ಬೋರ್ಡ ಲೈವ್ ನಿಕ್ಲೆ ಬೊಡ್ಸ ನಾಣೆ ಎಂಡು ಮಲ್ಸ ಕರೆಂಟ್ ಬೈಜ್ಜ ಕರೆಂಟ್ ಇಜ್ಜಿ ಓಡು. ಇರ್ನ ಹಸ್ಬೆಂಡ್ ಅರುಣ್ ಶೆಟ್ಟಿ ಇತ್ತೆ ಮೆಸೇಜ್ ಪಣ್ಯ ಅಂದ್ ಆರೆ ಎನ್ನ ಹಸ್ಬೆಂಡ್ ಅರುಣ್ ಶೆಟ್ರು.
ಬೊಕ್ಕ ದಾದ ಇನ್ನು ಏರ್ನಲ್ಲ ಚಾಲೆಂಜ್ ಇಜ್ಜಿ ಮಾರ ಮೊರನೆ ಒಂದು ಚಾಲೆಂಜ್ ಕೊರ್ನಾನೇ ಕೊರ್ನ ಗಿವ್ ಅವೇ ಬೊಡ್ಸತ ನಿಗ್ಲಿಗೆ ಎರೆಗ್ಲ ಎನ್ನು ಮಿತ್ ಎರೆಗ್ಲ ಮೋಕೆ ಇಜ್ಜಿ ಮಾರು ಬರೀಲ ಮೆಸೇಜ್ ಮಲ್ದು ಜಾರು ಇಪ್ಪಾಯ್ಡು ನಿಗ್ಲಿಗೆ ಜಾಸ್ತಿ ಆಪು ನಾನು ಗಿವ್ ಅವೇ ಮತ್ತೆ ಕೊರಂಡ ಎನ್ನ ಕಾರಣ ಮಲ್ಲೇಜ್ ಬುಡ್ಲಿ ಏರಾರು ಗುರು ಶೆಟ್ರು ಓಡೆ ಪೋಯಿರು ಗಿವ್ ಅವೇ ಕೊರ್ಲೆ ಇನ್ನ ಗಿವ್ ಅವೇ ಓಡೆ ಪೋಂಡು ಒಂಡೆ ಗಿವ್ ಅವೇ ಪಾಡ್ದೆ ಪಾರ್ಟಿಸಿಪೇಟ್ ಮಲ್ಪಲಿ ಆರ್ನ ಪುದರ್ದಾದೆ ಮೈತೆ ದಿನ ಭೂಮಿಕಾ ಇದೇಗ ಮದ್ಮೆ ಆತಂದೆ ಓ ಅಂದೆಂಗ್ ಮದ್ಮೆ ಆತದೆ ಆಂಡ ಚಾಂಡ್ ಯಾನು ಇನ್ಸ್ಟಾ ಇಜ್ಜಿ ಅಕ್ಕ ಸೊ ಇನ್ಸ್ಟಾ ಇಜ್ಜಿಂದ ಯಾನ್ ಏನ ಮಾಡ್ತೀನಿ ಪರ್ಸ್ನಲ್ ನಂಬರ್ ಮಾತ ಲೀಕ್ ಆಪ್ ನಾನು ಯೂಟ್ಯೂಬ್ ಕೊರಿಯಾಡನಿಗೆ ದಾದಲ್ ಎಫ್ ಬಿ ಉಂಡ ಎಫ್ ಬಿ ಮಲ್ಪಲೆ ಫೇಸ್ಬುಕ್ ಇಟ್ನಾಗು ಫೇಸ್ಬುಕ್ ಮಲ್ಪಲೆ ಸೇಮ್ ಎನ್ನ ಬುದಾರ ಗೌತಮಿ ಕಾಮತ್ ಅದು ಉಂಡು ನೆಕ್ಸ್ಟ್ ಏನ ಪುಚ್ಚೆದ ಫೋಟೋ ಉಂಡೆ ನೈಟ್ ಎನ್ನ ಮೋನೇಜ್ ಫೇಸ್ಬುಕ್ ಗಿವ್ ಅವೇ ಏತ್ ವೀಡಿಯೋಸ್ ಬತ್ತುಂಡ ಸಿಸ್ ಒಂಜಿಲ ಬೊಯ್ಜಿ ಎನ್ನ ಮಿತ್ತ ಎರೆಗ್ಲ ಮೋಕೆ ಇಜ್ಜಿ ಬೊಕ್ಕ ಏನಕ್ಕೆ ಮಲ್ಪೇರಗಡು ಯಾನೆ ಆತ ಖರ್ಚು ಮಾಡ್ತು ಕೊರ್ಪೆನ್ ಪನ್ನಾಗ ನಿಕ್ಲಿಗೆ ಬೊಡ್ಸಿ ನಾಣೆ ಆದಾಗ ನನ್ನ ಕಾಸು ಓದಿಂಡ ಆತೆ ಹೆಂಗ್ ಖುಷಿ ಯಾನ್ ಬಿಸಿ ಇತ್ತೆ ಫ್ರೀ ಅನಗ್ ಮಲ್ಪಲೆ ಮೇ ಐನೈತುಲೆ ಕಡಬಿಡೋಡು ಏರ್ ಬೇಗ ಕಡಬಿಡ್ಪರಾಗ್ಲಿಕ್ಕೆ ಚಾನ್ಸ್ ನೆಕ್ಸ್ಟ್ ಹಾಯ್ ಅಕ್ಕ ತಿನವ ಅಕ್ಕ ತಿನವ ಅಕ್ಕ ಏನ ತಿನ್ನವ ಪಂಡ ಓನ್ಲಿ ವಾಟ್ಸಪ್ ಇರಿಗೆ ಎಂಚ ನಂಬರ್ ಕೊರ್ಪುಲಿಯೇ ಇರೋರ ಇನ್ಸ್ಟಾಗ್ರಾಮ್ ಬಲೆ ಹೆಂಗೋಸ್ಕರ ಬಲೆ ಎನ್ನ ಮಿತ್ ಮೋಕೆ ಇತ್ತನ ಈ ಪ್ರತಿಯೊಂದು ವಿಡಿಯೋನ ತೂಪಾಡತ ಅಂಚಾರೆ ಹೆಂಗೋಸ್ಕರ ಒಂದು ಇನ್ಸ್ಟಾಗ್ರಾಮ್ ಬಲಿ ಇದನ್ನ ಅಟ್ಲೀಸ್ಟ್ ಏರ್ನ ಸಿಸ್ಟರ್ನ ಬ್ರದರ್ನ ಇಲ್ಲಡೆ ಏರ್ನಲ್ಲ ಇನ್ಸ್ಟಾಗ್ರಾಮ್ ಇಜ್ಜೆ ಐಟ್ ಮಲ್ಪಲಿ ಬೈಲೂರು ಅಲ್ಪ ಬೈಲೂರು ಹಿರಿಯಡ್ಕದಲ್ಪ ಇಜಿನ ಕಾರ್ಕಳ ಬೈಲೂರು ಪಂಪೆರ ಬೊಕ್ಕ ಇರು ಆ ಶೀಲ್ಡ್ ಮಾತ ದಾದಿ ಸೀಸ್ ಕಾಸ್ ಕೊರ್ಲೆ ಇರ್ದು ಕಾಸ್ ಕೊರ್ಕ ತೂಕ ಏನು ಶೀಲ್ಡ್ ತಿಕ್ಕಣೆ ಏನು ಶೀಲ್ಡ್ ಕೊರ್ಪೆದ ನಿಕ್ಲಿಗೆ ಶೀಲ್ಡ್ ಖುಷಿ ಆಗ್ತದೆ ಒಂದು ಪ್ರೈಸ್ ಬತ್ಲೆಕ್ಕ ಆಗ್ತದೆ ಈರ್ನ ನೇಮ್ ದಾದಾ ಎನ್ನ ನೇಮ್ ಗೌತಮಿ ಓಕೆ ಮಲ್ಲ ಇಜ್ಜಿ ಅಕ್ಕ ಓಕೆ ನಿಗುಲ್ ಪಾರ್ಟಿಸಿಪೇಟ್ ಮಲ್ಪರ ಮನಸ್ಸಿಜ್ಜಿ ಮಲ್ಲ ಇಜ್ಜಿ ಯಾನು ಎರೆಗ್ಲ ಫೋರ್ಸ್ ಮಲ್ಪಿಜ್ಜಿ ಬೊಕ್ಕದಾದ ಗೊತ್ತಿನ ನಿಗಲೇ ಪಾರ್ಟಿಸಿಪೇಟ್ ಮಲ್ಪುಜೆ ರಂದ ಬೊಕ್ಕ ಬೇತೇರ್ಲ ಪಾರ್ಟಿಸಿಪೇಟ್ ಮಲ್ಪೆರಂದ ಎಂಕ ನಂಬಿಕೆ ಬರ್ಪುಜೆ ಅಂಚ ಬೈಲೂರು ಅಲ್ಪ ಏತ್ ಸರಿ ಪಂಡ್ಪುನಿಯಾನು ಹಿರಿಯಡ್ಕದಲ್ಪ ಬೈಲೂರು ಉಂಡು ನೆಕ್ಸ್ಟ್ ಅವು ಗೊತ್ತಾಯ್ತಂದ ಕಾರ್ಕಳ ಬೈಲೂರು ಉಡುಪಿ ಗೊತ್ತುಂಡ ಅಟ್ಲೀಸ್ಟ್ ಸಮೀಕ್ಷಾ ಎಸ್ ಹಾಯ್ ಪಂದಿರು ಹಲೋ ಇನ್ನ ಲ್ಯಾಂಗ್ವೇಜ್ ತುಳು ಈರ್ಲ ಅವೇ ಲ್ಯಾಂಗ್ವೇಜ್ ಮೆಸೇಜ್ ಮಾಡ್ಕೊಂಡು ಇಲ್ಲಾರು ಕೂಡ ಈರಿ ಅನ್ನ ಲ್ಯಾಂಗ್ವೇಜ್ಗೆ ಏನು ಬಾರು ಎಂಚ ಉಳ್ಳಾರು ಸಿಸ್ ಯಾನು ಹುಷಾರ್ಲ ಇರೆಂಚ ಉಳ್ಳಾರು ಸೋನು 16 ಹೆಂಗೆ ಹೊರ ಮೆಸೇಜ್ ಮಾಡ್ತಾನ ಗೊತ್ತಾ ಮೂಚಿ ಸಾರಿ ಮೆಸೇಜ್ ಯಾನು ಗಿವ್ ಅವೇ ಐಫೋನ್ 16 Pro ಅಂದು ಎನ್ನದೀನಿ ಮಾರೆ ಆತ ದುಡ್ಡುದಾಗ್ಲ ಹತ್ತು ಬಿಡ್ಲಿ ಮಲ್ಪ್ಲೆ ನರ ಚಾಟ್ ಮಲ್ಪ್ಲೆ और कंटिन्यूस पाचर साथ ओबे ಏನಿದೆ ಸಂಡೆತ್ನ ಸೋನು ಅಲ್ಲಲ್ಲ ಇನ್ನ ಹಸ್ಬೆಂಡ್ ಒಲ್ಲೇರು ಎನ್ನ ಹಸ್ಬೆಂಡ್ ಐತಾರ ಇಪ್ಪುವೇರ ಪನ್ಲೆ ಫುಲ್ ಅವಡ ನೀನು ಕೊಡು ನಾಂಡ ಹಾಯ್ ಅಕ್ಕ ಬಂದಿರ್ ಹಲೋ ಹೇ ಕಾಂತೆ ಗೂಂಚೆ ಏನು ಈ ನಾನು ಹಿಂದಿದಗುಲ
ಇಂಚಿನ ಇರ್ತಾವೆ ಲ್ಯಾಂಗ್ವೇಜ್ ಫುಲ್ ಬರ್ಸ ಜೋರ ಬರ್ಸ ಜೋರು ఇంట్లిగ్ల జోరా ఎంచొల్లారక్క యార్ అన్ని ఎంచొల్లేరు ఫైన్ நம்ம உஷார்ல ஈரெஞ்சொல்லாரு ತುಳು ತುಳುಡು ಓ ತುಳುಟು ಹೋಗೆ ಶೆಟ್ಟಿ ದಾದೆ ಓದರೆ ಅರ್ಥ ಹೊಂದಿಜ್ಜಿ ಸ್ಟ್ರಕ್ ಆಯರ ಅರ್ಥಬ್ಜಾ ನೆಟ್ವರ್ಕ್ ಸ್ಲೋ ಉಂಡಂತ ನೆಟೆ ಒಂದು ಏರ್ ಮರೆ ಸೋನು ಮೂಜಿ ಮೂಜಿ ಸಲ ಮೆಸೇಜ್ ಪಾಡುವೇರು ಅಂದು ಗೊತ್ತು ಜಿಂಕ್ MS ಧೋನಿ ಚಾಂಡು ಇನ್ನಂಡೆ ಈ ಕ್ರಿಕೆಟ್ ಗ್ರೂಪ್ ಬಂದ್ಬಿಡ್ತಿದ್ದೆ ಬರ್ತೀನಿ MS ಧೋನಿಗೆ ಯೂಸರ್ ನೇಮ್ ಆಯ್ಕೆ ಅನ್ನ ಪನ್ನ ಫ್ಯಾನ್ ಅಂದು ಇಜ್ಜತ ನಾನು ನೋಡ್ತೀನಿ ಹುಷಾರಿಲ್ಲ ಓಕೆ ಓ ಶೆಟ್ಟಿ ಇಂದು ಬಂತೇರಿ ಯಸ್ ಶೆಟ್ಟಿ ಚಾಂಡ ಆಂಡಿ ಸಾಧಾರಣ ಮತ್ತು ಗಾಂಡಿ ತೆಡಿಲೆ ಬರೋನುಂಡು ತೆಡಿಟ್ಲ ಕೂಡ ಲೈವ್ ಎನ್ನ ಐಎಂ ಶೆಟ್ಟಿ ಹೌದಾ ಅಂದ ದಾದಿ ಚಾಕ್ ಸ್ಪೆಷಲ್ ದಾಲೆಜ್ ಖಾಲಿ ಚಾ ಆತ ರೂಬಿಯೇ ಅಲ್ಲ ನನ್ನ ಜಾತಿನ ಗೊತ್ತವನಿಗೆ ಏಯ್ ಅಲ್ಲಿಗಿತ್ತೆ ಗೋಣಿ ಓಡ್ತಿ ಕುಲ್ಲರಿಗೆ ದಾ ಮೊಕೊರ್ತಿ ಗೊತ್ತಲ್ಲ ನಿಗ್ಲೇರ್ದು ನರಕ್ಕ ಏರ್ಲ ಇಜ್ಜೇರಿಯಾ ಮ್ಯೂಟ್ ಆತಂದು ಸಾರಿ ಈ IPL ತೂಪರಕ್ಕೆ ಎಂದಿತ್ತದು ಐಕ್ ಆನ್ಸರ್ ಮಾಡ್ತೇನೆ ಹೆಂಗೆ ಗೊತ್ತಿದ್ದೆ ಏನು IPL ತೂಪುದು ನಾನು ಕಬಡ್ಡಿ ಮಾತ್ರ ತೂಪುಳು ಮ್ಯೂಟ್ ಗೆಪ್ಪಲೆ ಸಾರಿ ಏನ ಸೋನು ಬತ್ತಿತ್ತಲ್ಲ ಒಂಚೂರು ಡಿಸ್ಟರ್ಬ್ ಮಾಡ್ತು ನಂಚದು ಮ್ಯೂಟ್ ಆದ್ಲು ಕೇನುಂಡ ಕೇನುಂಡಾ ಮ್ಯೂಟ್ ದೆತ್ತ ಈ ತಾನೇ ಮಾಮಿ ಚೆಂಡೆ ಎತ್ತನ ಅಂದ್ರೆ ಮಾಮಿ ತುಲೆ ಫುಲ್ಲು ಚಂಡಿ ನೆರೋನುಲ್ಲೆ ಇತ್ತೆ ಮೇಲೆ ಜ್ವರ ಆರ್ಪುಂಡು ಇತ್ತೆ ಬೋಡ ಇಂಕು ಲೆಕಾಡೆ ಪಂಡ ಬರ್ಸರ್ ದುಂಬು ಈನಂಡ ಬೇಲೆತ್ತನ ಮಲ್ಪುಲೆಂದು ಅರೆ ಬರ್ಸ ಬರ್ನ ಅವಡು ಕಬಡ್ಡಿ ಓ ಅಂತೆ ಬೊಕ ಬೀಕ್ 0-0 ಇನ್ನ ಹಿಂಗೆ ಅರ್ಥ ಇಜೋ ಎಸ್ ಕೇನುಡು ಓಕೆ ಕಬಡ್ಡಿ ಹೂವು ಪ್ರೋ ಕಬಡ್ಡಿ ಈರ್ನ ಮಾಮಿ ಏತ್ ಎಡ್ಡೆ ಪುಣ್ಯಾತ್ಮೇದಿ ಯಾರೇ ಒಂದೊಂದಿಲ್ಲ ಅರೆಗಾರೆ ಪುಗರ ಒಂದುಂಡೆ ಕಬಡ್ಡಿ ಓ ಟೀಮ್ ಎಂಕಲ್ಲ ಪ್ರದೀಪ್ ನಾರ್ವಾಲ್ ವಾ ಟೀಮ್ ಉಡಿಪು ಅವೇ ನಮ್ಮನ ಟೀಮ್ ನೆಕ್ಸ್ಟ್ ಪವನ್ ಶರಾವತ್ 2 ಜನ ಮೋಸ್ಟ್ ಫೇವ್ರೇಟ್ ನೆಕ್ಸ್ಟ್ ಈನೇ ಅಂದು ಪಾಪದ ಮಾಮಿ ಖಾಲಿ ಬಚ್ಚಿರು ಓಲೋಲ್ ದೀಪುನು ಬೊಕ ಪುಗ್ಗೆರೆ ಓಲೋಲ್ ದೀಪುನು ಬೊಕ ಇರುವ ಸರಿ ನಮ್ಮಡನೆ ಕೇನು ಬಚ್ಚಿರೆ ತೂತರಕ್ಕ ಬೊಕ ಇನ್ನ ಪುಗ್ಗೆರೆ ತೂತರಕ್ಕ ಉಂದೇ ಹರ್ನ ಓಲಾ ಒಂಜಿ ಕಳ್ಳಿ ದೀಪುನು ದಿನೇಡು ನಮ್ಮಡನೆ ಮಂಡೆ ದಿನ್ಪುನು ಕಾಂಡೆ ಲಕುದು ಇನ್ಸ್ಟಾ ಓಪನ್ ಮಲ್ತಂಡ ಕಿಪ್ಪಿ ಕೀರ್ತಿನ ಮಂಡೆ ವೆಚ್ಚ ಯೂಟ್ಯೂಬುಡು ಯೂಸ್ ಮಲ್ತಂಡ ಇನ್ನ ಮಂಜಣ್ಣನ ತೂದು ಬೆಚ್ಚ ಮಂಜಣ್ಣನ ಇನ್ನ ಲೈವ್ ಬತ್ತಂಡ ಒಂದು ತಿರ್ಗೊಂದುಂಡು ತಿರ್ಗೊಂದುಂಡು ಈನ ಎನ್ನ ಲೈವ್ ಬತ್ತನಿರಿ ಮಂಡೆ ಕೂಡ ಫುಲ್ ಬರ್ಸ ಅಂದಿಯೇ ಫುಲ್ ಬರ್ಸ ನೆಕ್ಸ್ಟ್ ರಂಜಿತ್ 1 ಪುನರ್ ಹಾಯ್ ಪಂತೀರ ಹಲೋ
ನೆಕ್ಸ್ಟ್ ಸೋನು ಬಂದ್ಮೇಲೆ ಮಸ್ತ್ ಸ್ಟಿಕ್ಕರ್ ಕಡೆ ಒಣಗಿಲ್ಲ ದಾದ ಪ್ರಾಬ್ಲಮ್ ಇದೆ ಏರೇ ರಂಜಿತ್ ಗೊತ್ತಿದ್ದು ಸುಮಾರು ಜನ ರಂಜಿತ್ ಏಡಂದೆ ಅನ್ ಲೆಕ್ಕ ಮಾಡುತ್ತ ಅಜಯ್ ಶೆಟ್ಟಿ ಅರುಣ ಇಜ್ಜಿರಿ ಇನ್ನ ಬ್ಯಾಡ್ ಲಕ್ ಅರುಣೇ ಪಲಿಪ್ಪು ನನ್ನ ಇಜ್ಜಿ ಸೋನು ಏರಿಯೇ ಇನ್ನ ಎಕ್ಸಾ ಯಪ್ಪಾ ಎಕ್ಸ್ ಮತ್ತೆ ಏರ್ಲ ಇಜ್ಜಿ ರವಿ ಇಂಕ್ಲಿಗ ಏನ ಹಸ್ಬೆಂಡೇ ಪೂರ ಇನ್ನ ಸೋರ್ನು ಪಂಡೆ ಅನ್ನ ನಾಯಿ ಸಂಡೇ ಇನ್ನ ಸ್ಪೆಷಲ್ ಕೋರಿಯಾ ಅಂದ್ ಎಂಕ್ಲಿಲ್ ಸಂಡೇ ಸ್ಪೆಷಲ್ ಕೋರಿ ಬೊಕ್ಕ ನೀನು ಅಂದೇ ರೀಲ್ಸ್ ಮಲ್ಪರೆ ಕಾಂಪಿಟೇಷನ್ ಕೋರಿ ಅನ್ನ ಬತ್ತಿತ್ತಾರೆ ಊರ್ದಾರು ಅರೆ ಕೋರಿ ಮಲ್ದಿನಿ ಸ್ಪೆಷಲ್ ನೆಕ್ಸ್ಟ್ ಹಾಯ್ ಪಂತೀರ್ ಶರಣಪ್ಪ ಹಲೋ ಮತ್ತೆ ಸಮಾಚಾರ ಹೇಳ್ಬೇಕು ನಿಮ್ದೆಲ್ಲ ನೆಟ್ವರ್ಕ್ ಇಜ್ಜಿ ತಿರ್ಗೋನಿತ್ತಡು ಅಂದೆ ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬಹಳ ದಿನಗಳ ನಂತರ ಸುರಕ್ಷಾ ಅವರು ನಮ್ಮ ಲೈವಿಗೆ ಬಂದಿದ್ದಾರೆ, ಸ್ವಾಗತ ಮೇಡಮ್. ನೆಕ್ಸ್ಟ್ ನಮಿತಾ, ನಿನ್ನ ಅಮ್ಮ ದಾನಿ ಇದಕ್ಕೆ ಚರ್ಬಿ ಜೋರುಂಡ ಅಂಚ ಮಾತೆಲ್ಲಾರ್ನ ಮೆಸೇಜ್ ತುಲೆ ಈನ ಪಂತೆರಂದು ನಮಿತಾ ಇರೇಗ ಬಂತಿನ ಸಮಾತುಲ್ಯಾರ್ನ ಮೆಸೇಜ್ ದಾನಿ ಇರೇಗ ಚರ್ಬಿ ಜೋರುಂಡ ತಿಂದು. ನೆಕ್ಸ್ಟ್ ಟ್ರಾವೆಲ್ಸ್ ಆಫ್ ತುಳುನಾಡು, ಐ ಆಮ್ ಗುಣನಾಥ್ ಫ್ರಮ್ ಬತ್ತೇರು ಯಾನಿದ್ದಿಲ್ಲ ಮಂಗೆ ಆತೀನಿ ಇರ್ನ ಗುಣನಾಥ್ ಕೇಂದು ಚಾ ತಿಂಡಿ ಉಂಟಾ? ಚಾ ತಿಂಡಿ ಆಯ್ತು, ನಿಮ್ದಾಯ್ತಾ? ಟ್ರಾವೆಲ್ ಆಫ್ ತುಳುನಾಡು, ಹೆಲೋ ಆರ್ದಾಯಿ ಅಂಚ ಪನ್ನಿಸಿಸ್ ಗೊತ್ತು ಜಿಂಕ್ ಇರ್ ಕೀನ್ಲೆ ಎಂಚಿನ ಈರ್ನ ಬಗ್ಗೆನೆ ಪಂತಿನತ ಈರ್ ಪೋಡ್ಚಿ ಈರ್ ದಾಯಿಗ್ ಲೈವ್ ಹೋಗ್ಪಾರು ಬೇಜಾನ್ ಅನ್ಕೊಳ್ಚಿ ಅಕ್ಲಿಗೆ ತಿಂದದಲ್ಲ ಬೇಳೆ ಪೂಜಿತುಲೆ ಐಕೆ ಮಾನ ಮರ್ಯಾದೆ ಪನ್ನಾಕುಲ್ ಬರ್ಪು. ವಾಟ್ ಈಸ್ ಯುವರ್ ನೇಮ್? ಮೈ ನೇಮ್ ಇಸ್ ಗೌತಮಿ. ಎಂಚ ಸೌಖ್ಯ ಆತೆ? ಎಂಕೋ ಸೌಖ್ಯ ಇಲ್ಲ. ಎಂಕದೆ ಯಕ್ಸ್ ಬನ್ನಿ ಇರಕ್ ದಾಯಿ ಜಕ್ಕಿ ಮಾರೆ ಬೇತಕಲ್ನ ಪುದರ್ಪುರ ದೆಪ್ಪುನ ಈರೊಂಜಿ ಅಂಚ ಪನ್ಪುನ ವರ್ಡ್ ಅವು ಒಂಜಿ ಪೊಣ್ಣಾಗ ಪೊಕ್ಕಡೆ ಈಗ ಲೈವ್ ಬರ್ಪುನಲ ಒಂಜೆ ಮಾರಿ ಮನಿ ಪಂದ ಕುಲ್ಲುನಲ ಒಂಜಿ ನಿಗ್ಲಿ ಬೇತಾಗಲ್ನ ಪುರ ದಾಯಿ ಜಕ್ಕೆ. ಸೋನಿ ಎಂಚ ಪಾತೆರುಡು ಪಂದು ಗೊತ್ತು ಜನಿಕ್ ಒಂಜೇ ಪೊಣ್ಣನ ಲೈವ್ಡ್ ಈ ತುಳು ನಾಡಡಿ ಆಂಡಾತ ಈನ ಹೆಂಗ್ ಕತ್ತಾಯ್ತು ಈನ ನಾಡುದಾಯತ ತುಳುನಾಡುದಾಯತ ಅಂಚ ಅಂದ ನಿಗಲ್ಪುರ ತುಳುನಾಡ್ದಕ್ಕುಲು ಅದು ಎಂಚಿನ ಪಾತೆರ್ನುಂದು ಗೊತ್ತಾಪುಜಿ ಎಂಕ ಮಾರಿ ಗರ್ಲ್ಸ್ ಇಪ್ಪುನಾಗ ಸರಿಟ್ ಪಾತೆರ್ಲಿ ಕಲ್ಪುಲಿ ಕರೆಕ್ಟ್ ಪಂಡಾರು. ನೆಕ್ಸ್ಟ್ ವಸಂತ ಪಂಪ್ನವರು ಹೇ ಪಂತೀರ್ ಹಲೋ. ಒಳ್ಳೆ ಸುದ್ದಿಜ್ಜಿ ಸಮಾನ ಏರ್ಪಡೆ ತಿಂದರ ಅಂತ ಪೋಯರಂದ ಇವರು ಆರಿ ಸೋನು ಅಂటున్నారు ಒಡೆ ಬೈರು ಬೊಕ್ಕ ಎಂಕದು ಎಕ್ಸ್ ಪನ್ನಿ ಪಂಡ ಏರ್ ಪಂಡಿರಿ ಇನ್ನು ಸುದ್ದಿ ಎಲ್ಲ ಬೊಯ್ಜಿರತ್ತ ಏರ್ ಪಂಡಿರಾ? ಹಾ ಈರ್ ಬೊಕ್ಕ ದಾಯಗಂಚ ಪಂಡ್ರೆ ಪೋಯರ್ ನಮಿತಾ ಈರ್ನಲ್ಲ ತಪ್ಪತಾ. ನೆಕ್ಸ್ಟ್ ಹಿಂದಿದಾಗನದಲ್ಲ ಓದ್ನೇಜ್ ಮಂಡೆ ಹಾಳಪ್ಪ. ಐ ಆಮ್ ನಾಟ್ ವಸಂತ, ಎನ್ನ ನೇಮ್ ಸಮಿತ್. ಓಕೆ ಸೋನು ಬ್ರೋ ರೆಸ್ಪೆಕ್ಟ್ ಕೊಡ್ತು ಪಾತಿರ್ಲಿ ಆತ ಯಾನು ಬೆಚ್ಚ ಅಂಡ ನನ್ನ ಏನ ಸಂಸ್ಕೃತಿ ವರ್ಡ್ ಬರ್ಪುಂಡು ಎನ್ನ ಬಾಯಿಡು. ಓಕೆ ಗುರುಶೇಟ್ರ ಇರ್ಲ ಬುಡ್ರಲ್ಲಿ ಇರ್ಲ ತುಳುನಾಡು ದಾಣತು ಸಾರಿ ಅರೆಗ್ಲಾ ಪನ್ಲೆ. ಓಕೆ ಮಲ್ಲೇಜ್ ಸಾರಿ ಕೇಂದ್ರತ ನನ್ನ ಅಂಚ ಪಾತ್ರ ಬಲ್ಲಿ ಓಕೆನಾ ನಿಗ್ಲೇಗ ಅಂಚ ಪೂರ ವರ್ಡ್ಸ್ ಪನೋಡೆ ಎಂದಿತ್ತು ಇಗ್ಲಿ ಇಲ್ಲಾಡ್ ಪನೋಡ್ಲಿ ಇಂಚದ ಸೋಷಿಯಲ್ ಮೀಡಿಯಾ ಪುರ ಪನೋಚ್ಚಿ ಒಲ್ಪಡು ಮರ್ರೆ ಇರು ಯಾನ್ ಬೈಲೂರ್ದಾಲ್ ಮರ್ರೆ
ನಮಿತಾ పోయేరు ನಮಿತಾರ పోయేరు ಅರೆ ಬೇಜಾರಂಡ್ ಬೊಕ ಇಂಚಪುರ ಮನ್ಪುನ ಎನ್ನ ಇಪ್ಪುನ ಸಬ್ಸ್ಕ್ರೈಬರ್ಸ್ ಪಾತ ನಿಕ್ಲೆ ಹಾಳು ಮನ್ಪು ಮಾರಿ. ಹೌ ಓಲ್ಡ್ ಆರ್ ಯು? 23. ನೆಕ್ಸ್ಟ್ ನಿಗಲ್ನ ಇಲ್ಲ ಒಲ್ಪ ಎಂಕಲ್ನ ಇಲ್ಲ ಬೈಲೂರು. ನೆಕ್ಸ್ಟ್ ಗುರು ಶೆಟ್ಟಿಯು ಪೋಯಿ ಗುರು ಶೆಟ್ರುಲ್ಲೇರು ನಿಗುಲೆಂಚಿನ ಮಾರಿ ಎನ್ನ ಲೈವ್ ಬತ್ತದ ಅಡೈ ಮಲ್ಪುನು ಶೀ ಅಕ್ಕುಲೆ BBC ಪ್ರಬಣನುಲ್ಲೇರು. ಹೌ ಓಲ್ಡ್ ಆರ್ ಯು? ಏಜ್ ಸರಿ ಪನ್ಪು ಮಾರಿ ಇಂದಿಕೊಂದು ಏಜ್ ಬೋಡಿಗೆ. ನೆಕ್ಸ್ಟ್ ಹಾಯ್ ಅಕ್ಕ ಪಂತೇರು ವೈಶಾಲಿ ಹೆಲೋ. ನೆಕ್ಸ್ಟ್ ಡು ಯು ವಾಂಟ್ ಎ ಸೂಪರ್ ಚಾಟ್? ನೆಕ್ಸ್ಟ್ ರಂಜಿತ್ ಪಂಪನ ತೆಲ್ತೊಂದುಲ್ಲೇರು ತೆಲ್ಕ್ಯಾರ ಒಂದೊಂದು ಬುಕ್ ಈನಿ ಎಲ್ಲ ಲೈವ್ ಲಡೆ ಮಂತೊಂದುಲ್ಲೇರು ಹಗುಲಾಗ್ಲಿ ಏನಂತ ಬನ್ಲೆ. ಸಾರಿ ಅಕ್ಕ ಇತ್ತೆ ಸಾರಿ ಕೇಂಡಿ ಇಂಚಿ ನೀರು ಅಂಚಪುರ ವರ್ಡ್ ಯೂಸ್ ಮಾಡ್ಪೋನೆ ನನ್ನ ಸಬ್ಸ್ಕ್ರೈಬರ್ಸ್ ನಗ್ಲಿಗೆ. ಅತ್ತೆ ನೀರು ಬೋಯ್ದಾರು ಆರು ಗುರು ಶೆಟ್ಟಿ ನಮಿತಾಪುರ ಹೆಂಗ್ ಎಲ್ಲ ಸಬ್ಸ್ಕ್ರೈಬರ್ಸ್ ದುಮ್ಮುಡು ಬೊಕ್ಕ ಅಗ್ಲಿಪುರ ಅಂಚ ಬಂಡ ಎಂಕ್ಲ ಬೇಜಾರ ಗೊತ್ತಂಡೆ. ವರ್ಷ ಬರೋನುಂಡಿ. ನೆಕ್ಸ್ಟ್ ಸುಷ್ಮಿತಾ ಪೂಜಾರಿ ನಿಗಲ್ನಂಚಿ ಬರ್ಸ ತೇಡಿಲಿಜ್ಜ ಉಂಡು. ಸುಷ್ಮಿತಾ ಎನ್ನ ಫ್ರೆಂಡಾ. ನೆಕ್ಸ್ಟ್ ಯುನೀಕ್ ಬೇಬಿ ನೇಮ್ಸ್ ಹಾಯ್ ಪಂತೇರ್ ಹಲೋ. ಸುಮಾರು ಟೈಮ್ ಅಂಡಿ ನನ್ನ ಲೈವ್ ಬರಂದೆ ಒಡೆ ಗೊತ್ತಾರ ಮಾರೆ. ನೆಕ್ಸ್ಟ್ ವಾಸುದೇವ ಟಿ ಹಾಯ್ ಸಿಸ್ ಪಂತೇರ್ ಹಲೋ. ಹೌ ಮಚ್ ಯು ವಾಂಟ್? ಈನ ಅಂತೀನಿ. ನೆಕ್ಸ್ಟ್ పేరు ಗ್ರಾಂತೇಶ್ಗೆ ಹಾಯ್ ಪನ್ಲೆ ಹಲೋ. ಕರೆಕ್ಟ್ ಅಯ್ಯಾನು ಮಂತಿನ. ನೆಕ್ಸ್ಟು ಸೋನು ಯಾನು ದಾಲ ತಪ್ಪು ಪಾತಿರದ್ದು ಇತ್ತಂಡಲ ಸಾರಿ ಬುಡ್ದು ಬುಡ್ಲೆ ಅದು ಸೋನಿಯರು ಅವ್ವ ಸರಿ ಯಾನು ಕಿಂಚ ಮಲ್ತಂದು ಲೆಂಕೆ ಮಂಡೆ ಆಡೋಣ ಮೊಗಲ್ ಅಡೆ ಮಲ್ನ ಬುಡ್ಲೆ ಪೂರ ಲಡೆ ಅನ್ಪರಲ್ಲಿ ನಮ್ಮ ಎಡ್ಡಡಿ ಪೋನಿಗಲ್ ಪುರ. ನೆಕ್ಸ್ಟ್ ಮೋಡ ಮೊಳಾಂಡ್ ಬೊಲ್ಲ ಬತ್ತದಲ ಹೋಂಡ್. ರವಿಕುಮಾರ್ ಹೆಲೋ ಪಂತೇರ್ ಹಾಯ್. ನೆಕ್ಸ್ಟ್ ವೈಷ್ಣವಿ ಯಬಾ ನೀನ ಓಂಡು ಮರವು ಯಬಾ ಪುದರ್ ಪನ್ಲೆ ಏರ್ನ ಪುದರ್ ಪನೋಡು ಗೌತಮಿಯಾ ಎನ್ನ ಪುದರ್ ಗೌತಮಿ ನ್ಯೂ ಸಬ್ಸ್ಕ್ರೈಬರ್ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ದಾದೆ ಲೈವ್ ಗಲಾಟೆ ಮೂಕುಲ್ನ ಅವೇ ಗೊತ್ತಿಜ್ಜೆ ಅಂಜುಕುಲ್ ಬತ್ತನೆ ಇಂಚಾನೆ ಗಲಾಟೆ ಹಾಕಿ ಬೊಕ್ಕಾಗಲ್ಲ ಪೆಟ್ರಾವು BBC ಪಂತು ನಾವು ಬಂತೀನಿ ಒಂದು ಅಂತೇನು ಕವ್ವೆ ಪೋಡಿಗೆ ಹಾಕಿ. ನೆಕ್ಸ್ಟ್ ಗ್ರಾಂತಶ್ ಓಕೆ ಹಿಂಗೆ ಯಾರು ಇಂಚಿನ ಬರೋದಕ್ಕೆ ಎಲ್ಲಿದೆ ನನ್ನ ಪ್ರೊನೌನ್ಸಿಯೇಷನ್ ತಪ್ಪಿತ್ತನ ಸಾರಿ. ನೆಕ್ಸ್ಟ್ ಇರಿಗೆ ಪೋಡಿಗೆ ತೆಡಿಲ್ದ ಪೋಂಡಿತ್ತೆ ತೆಡಿಲೇಜಿ ಅನ್ ಸ್ಟಾರ್ಟ್ ಮಾಡ್ಕೊಂಡು ಒಂದಿರಡು ಸರಿ ತೆಡಿಲ್ ಬತ್ತು ಆಂಡೆ ಇತ್ತೆ ಪೋಂಡು. ವೈಶಾಲಿ ಚಾಯ್ ಆಂಡೆ ಅಂಡ್ ನೈಸ್ ನೇಮ್ ಥ್ಯಾಂಕ್ ಯು ಸೋ ಮಚ್. ಕೊಂಕಣಿ ಗೊತ್ತುಂಡ ಕೊಂಕಣಿ ಅನ್ ಹಸ್ಬೆಂಡ್ ನಿಲ್ಲಾಡು ಶೆಟ್ಟಿ ಕಾಫಿ ಆಂಡ್ ಇನ್ನಂಡೆ. ನೆಕ್ಸ್ಟ್ ಥ್ಯಾಂಕ್ಸ್ ಥ್ಯಾಂಕ್ಸ್ ಪಂತೆ ದಾಯ್ ಥ್ಯಾಂಕ್ಸ್ ಪಣ್ಣ ಎನ್ ಗ್ರಾಂತೇಶ್ ಮೊಳೆ ಅಮ್ಮ. ನೆಕ್ಸ್ಟ್ AK ಡೈರೀಸ್ ಬತ್ತೇರ್ ಹಾಯ್ ಹಲೋ. ಇಪ್ಪತ್ತೈತಿ ಜನ ಮೊರಣ್ಣ ಲೈವ್ ಎಣ್ಣ ಇಬ್ಬಕ್ಕೆ ಬರ್ಪೆ ಅಂತ ದೇಪಾಲ ಇನ್ನು ಬೇಗ ಬರ್ತಾರೆ. ಯಾನ್ ದಾಲ ಪಂತಜಿ ಫಸ್ಟ್ಗು ಅಕ್ಕುಲೇ ಸುರು ಮಲ್ತೀನಿ ಅಂದಿಯೇ ದಾದ ಅಲ್ಪ ಪನ್ಲೆ ಬೇಲೆ ಜಾಗ್ಲಿ ಮಾತ. ನೆಕ್ಸ್ಟ್ ಎನ್ನ ಪುದಾರ್ ಪನ್ಲೇಸ್ ಮಾರ್ರೆ ವೈಷ್ಣವಿ. ಕ್ಯಾನ್ ಯು ಗಿವ್ ಮೀ ಯುವರ್ ನಂಬರ್? ನೋ ಮೈ ಹಸ್ಬೆಂಡ್ ನೇಮ್ ಹಸ್ಬೆಂಡ್ ನಂಬರ್ ಕೊರ್ಪೆ ಹಸ್ಬೆಂಡ್ ನೇಮ್ಗೆ ಅನ್ನೋರ್ತೆ. ನೆಕ್ಸ್ಟ್ ರಾಯಲ್ DJ ರಿಮಿಕ್ಸ್ ಹಾಯ್ ಪಂತೇರ್ ಹಲೋ. ತುಕ ನಿನ್ನೆ ಟೆನ್ಷನ್
ಬರ್ತಿಲ್ಲ ಊರಲ್ಲ. ನೆಕ್ಸ್ಟ್ ನೋ ಪಂತಿರ್ ಯಾರೀನು ಬಂಡ ನೋ ಪಂಡ್ರಿಗ. ನೆಕ್ಸ್ಟ್ ವೈಷ್ಣವಿ ಹಾಯ್. ಏರ್ಲ ಇನ್ನಿದ್ದಾನೆ ಚಾಲೆಂಜ್ ಮತ್ತೆ ಕೊರೊಂದಿದ್ದೆ ಕುದಸ್ಸಿನ ಅವನು ಗ್ರಾಂತೇಶ್ ಅದ ಕರೆಕ್ಟ್ ಅದ. ಗ್ರಾಂತಶ್ ಸೆಡ್ ಹಾಯ್ ಪಂತೀರ್ ಹಲೋ ರೆಗೋರ ಪಂಡತಾನು. ನೆಕ್ಸ್ಟ್ ಮೊರಣಿ ಪ್ರ್ಯಾಂಕ್ ವಿಡಿಯೋ ಎಡ್ಡೆತ್ತಿಂಡು ಯಾನ್ ಸತ್ಯ ಪಂದೇನ್ಯ ಅಂದ ಸತ್ಯ ಅಂದಿನ್ಯಾರ ಏರೋರಿ ಎಂಕ್ ಮೆಸೇಜ್ ಮಂತಿತ್ತೇರವೇ ಏನ ಪಂಡ ಈರು ಇನ್ನು ಆ್ಯಕ್ಟಿಂಗ್ ತೂನಾಗ ನಿಜ ಉಂಡು ನೆನ್ನುಡು ಪನೊಂದಿತ್ತೇರು ಎಂಕ ಆತ್ ಪೋಡಿಗೆ ಅಪ್ನೆ ನಾನು ಎರಡು ಪಂತಿಜು ಒಂದು ವೇಳೆ ಆಗಲು ನಿಜ ಅಂದೇಡ ಪೂರ ಪನೊಂದು ಬರ್ಪೇರತ್ತ ಅವು ತಪ್ಪಾಪಣತ ಈಗೋಸ್ಕರ. ನೆಕ್ಸ್ಟ್ ಶೆಟ್ಟಿ ಕ್ವೀನ್ ಲಾಕ್ಸ್ ಹಾಯ್ ಪಂತೇರು ಹಲೋ ನಿದ್ರೆ ಬರ್ಪುಂಡ ನಿದ್ರೆ ಬರ್ಪುಜಿ ಎಂಕ್ ಗ್ರಾಂತಶಿ ಓಕೆ ಓಕೆ ಜಾನ್ ಬೊಕ್ಕ ಈನ ಪಣೊಂದು ಲೇಖರ್ ನಿಂಚಿ ಕರೆಕ್ಟ್ ಗ್ರಾಂತೇಶ್ ಪಂಡೆನಾ ಮತ್ತೆ ಬರ್ಸ ಫೋನ್ ಭಲೆ ಆರಂಜಿ ನೈಟ್ ಚೇಂಜ್ ಮತ್ತೆ ಬರ್ತಾನ ಹಾಕ್ಬೇಕು ಓಕೆ ಬಲ್ಲೆ ಫುಲ್ ಕರ್ದು ಅಲ್ಲ ಮತ್ತೆ ಪಿದಾಯ್ ಬರ್ತೆ. ನೆಕ್ಸ್ಟ್ ಹಾಯ್ಗೆ ಹಲೋ ದಾದ ಮಲ್ದರ್ ಸಂಡೇ ಸ್ಪೆಷಲ್ ಎಂಕೊ ಕೋರಿಯೇ ಪುರ್ಸೋತಿಜ್ಜೆ ಕಾಂಡೆಡ್ ಬೊಕ್ಕುಂದೆ ಕಿಕ್ಕಿ ಪ್ರೊಪ್ಪೀಂಟೊಂದು ನಿಗಲೇನ ಒಟ್ಟಿಗೆ ಏರ್ ಬೊಕ್ಕ ಒಂಜಿ ನಿಗಲ್ನ ಒಟ್ಟಿಗೆ ಏರ್ ಬೊಕ್ಕ ಒಂಜಿ ಏನು ಅರ್ಥ ಆಯ್ತು ಇರೆಗ್ ಒಂಜಿ ಚಾಲೆಂಜ್ ಫುಲ್ ಜಿಗ್ಗ ಅವಡು ಮದಿಮಲ್ಲೆಕ ಅಂಚ ಇರೆಂತೂ ಓಡೆಂಕ್ ಅಯ್ಯಯ್ಯೋ ಏ ಪೈತ್ತೆ ಇತ್ತಾರಾಪುಜಿ ಯಾನ್ ಮೊಬೈಲ್ ಬಂದ್ ಮಾಡ್ತದ್ದು ಕೂಡ ಲೈವ್ ಪೋದು ಕೂಡ ರೆಡಿ ಅದು ಬಂದಂಗೆ ತಾಡಾಪು. ನೆಕ್ಸ್ಟ್ ಅವು ಇಂಕ್ ಬೇತ ಮಲ್ಪರುಂಡು ಯಾನಪ್ಪ ನಿಕ್ಲೆ ವೀಡಿಯೋ ಮಲ್ಪುವ ಬ್ರೈಡ್ದ ಲುಕ್ಕು ಮಲ್ಪರುಂಡು ನೆಕ್ಸ್ಟ್ ವಾರಡ ಏಪನ್ ಮಲ್ಪರುಂಡಪ್ಪ ಗ್ಯಾನ್ ತೋರಿಸ್ಪದ ಎಡ್ಡೆ ಬರ್ಸಾತೇನಿ ಗ್ಯಾಸ್ ಈರ್ ಮಧ್ಯಾಹ್ನ ಬೊಕ್ಕ ಬೈದು ವಡ ಈ ಪನ್ನ ಕರೆಕ್ಟ್ ಉಂಡು ಮಧ್ಯಾಹ್ನ ಬೊಕ್ಕ ತುಲಿ ಎಂಕಲ್ ಇಲ್ಲದ ಅವಸ್ಥೆ ಕಾಂಡೆ ಈರ್ ತೂಪುನಾಗಲ್ಲ ಇತ್ತದ ಅವಸ್ಥೆ ಇಲ್ಲ ತುಲಿ ಈರ್ ಬೇಗ ಮತ್ತೆ ಪೋಯ್ನೈಟ್ ಅಂಡ್ ಬೀಲ್ಸ್ ಮಾತ. ಪ್ರಶಾಂತ್ ಪಂಪನರ್ ಹಾಯ್ ಪಂತೇರ್ ಹಲೋ ಈರ್ ವರ್ಕ್ ಪೋಂದಿಜ್ಜರ ವರ್ಕ್ದೇನು ಲಾಕ್ಸ್ ಎಲ್ಲ ತೂಪುಜರ ಅಂದ್ ಮೂರು ಮಾತ ಕ್ವಶನ್ ಮಲ್ಪೋರ್ ನಿಂಗಲು ಅತ ಲಾಕ್ಸ್ ಪಂತೇನು ಪೋತುಲೆ ಜಿನೇನು ಲಾಕ್ಸ್ ತೂಪುಜಾರ ಪೂರ ಲೈವ್ ಡೆ ಪಂಡಲಿ ಇಲ್ಲಿಗೆ. ನೆಕ್ಸ್ಟ್ ನಂದಿನಿ ಪಂಪನರ್ ಹಾಯ್ ಪಂತೇರ್ ಹಲೋ ಯಾನ್ ಕಾಸರಗೋಡು ಟು ಎನ್ನ ಈನ ಸಲಂಗ್ ಸರಿ ಅಂದು ಈನ ಹೆಂಗೆ ಅರ್ಥ ಇದ್ದಿ ಎಂಚ ಬರ್ಸ ಏ ಸೂಪರ್ ಬರ್ಸ ಇತ್ತತ್ತು ಓಕೆ ಓಕೆ ಇತ್ತತ್ತು ತಣ್ಣ ಮಲ್ಲೇಜ್ ಹುಸಿ ಹಣ್ಣಿಂಗೆ ಕೊರ ದಯ ಗೊತ್ತ ನಂಗೆ ಕಂಡು ಪುರ್ಸೊತ್ತಿಜ್ಜಿ ಮಾರೆ ಅನಿತ್ತೆ ಕುಳ್ದನಾತೆ. ವಣಕಂ ಪಂತೇರು ವಣಕಂ ಭಯಂಕರ ಪಂತೇರು ಅರೆ ಕಾಂಡೆ ಬತ್ತಿತ್ತೇರದ ಭಯಂಕರ ಸರಿ. ನೆಕ್ಸ್ಟ್ ಯಾನ್ ಗಿವ್ ಅವೇಡ್ ಲಾಗ್ ಪುರ ತೂದು ಬತ್ತೀನಿ ಇತ್ತೆ ಅಂದೆ ಗಿವ್ ಅವೇಡ್ ಪಾರ್ಟಿಸಿಪೇಟ್ ಮಲ್ಪಲಿ ಪ್ಲೀಸ್ ಎರೆಗ್ಲ ಎನ್ನ ಮಿತ್ ಮೋಕೆಜಿ ಎರೆಗ್ ಏರ್ ಜನಕ್ಕೆ ಎನ್ನ ಮಿತ್ ಮೋಕೆ ಉಂಡು ತುಕ ಗಿವ್ ಅವೇಡ್ ಪಾರ್ಟಿಸಿಪೇಟ್ ಮಲ್ಪಲಿ. ನೆಕ್ಸ್ಟ್ ಬಾಯ್ ಡಿಯರ್ ಹ್ಯಾಪಿ ಸಂಡೇ ಟೇಕ್ ಕೇರ್ ವೈ ಬಾಯ್ ಒಂಜಿ ಮೆಸೇಜ್ ಇಜ್ಜಿರ್ನ ದಾನಿ ಭವ್ಯ ಸಾಲಿಯನ್ MS ಧೋನಿ ಹಾಯ್ ಪಂತೇರು ಭವ್ಯ ಸಾಲಿಯನ್ ಇರೆಗ್ ಓಂತಿ ಬೆಟ್ಟು ಮಣಿಪಾಲ್ ಕೈತಲಾಪುಂಡೆ ಮಣಿಪಾಲ್ ಅಂತೆ ಕೈತಲಾಪು ಇಲ್ಲ ಏಪ ಲೈವ್ ಮನ್ಪರ್ ಏನ್ ಸಂಡೇ ಲೈವ್ ಮಲ್ಪ ಈ ಅಂಚ ಪೂರ ಫಾತೆರ ಬಲ್ಲಿ ಇರಿಗ್ಲ ಪೊಣ್ಣಗ ಅಣ್ಜೊಕ್ ನೋಟಗಳು ಅಡೆ ಮನ್ಪರ ಬಲ್ಲಿ ಸಂಡೇ ಲೈವ್ ಬರ್ಪ್ಯಾನ್ ಸಂಡೇ ಏಪಲ 10, 11, 12 ಇಂಚ ಬರ್ಪೆ
ಇನ್ನು ಪುರ್ಸೋತಿಜ್ಜಿ ಅಂಚದಾದಣ್ಣವ್ರು ಬೇಲೆ ಇತ್ತಾನೆ ನಾನು ಮಧ್ಯಾಹ್ನ ಬೊಕ್ಕ ಬರ್ತೆ ಒಂಜಿ 4:30 ಇಂಚ ಬರ್ಪೆ ಬೊಕ್ಕ ಮಧ್ಯಾಹ್ನ ಬರುವಂತೆ ಒನಸ್ ಮಂತ್ ಒಂಚೂರು ಚೋಚ ಅನ್ಕೊಡದ ಅಂಚ ಉಂಡರ ಇರು ಗ್ಯಾನ್ ದೋಸೆ ತಿನ್ನ ಕಡು ಇರ ಕೊರಿಯತ ಕೋರಿಕಾಯಿ ದೋಸೆ ಅವೇ ಮುಜಿನಾಲಿತ್ತಂಡು ಅವೇ ತಿನ್ನ ಇವ್ರು ಕ್ಯೂಟ್ ಅತೆ ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಈರ್ನ ಯಜಮಾನ್ರು ದೂರ ಪೋಯಿರು ಯಜಮಾನ್ರು ಈರಿಪ್ಪುನು ಮುಟ್ಟ ಇತ್ತೇರು ಅಂಡ ಅಪ್ಪಗೆ ಮಾತ್ರ ರೆಸ್ಪೆಕ್ಟ್ ಐದು ಬೊಕ ಪಾರ್ದ್ನಾರು ಬತ್ತೇಜಿಲ್ಲ ಆರು ಗೊಬ್ಬರ ಬತ್ತೇರು ಕುಡಾರ್ನ ಡೈಲಾಗು ಕಾಂಡೇರ್ದು ನಿಕ್ಕೋಸ್ಕರ ಇತ್ತೆ ಯಾನು ಇತ್ತೆ ಪೋರ ಬುಡು ಉಂದು ಮಧ್ಯಾಹ್ನ ಬೊಕ ಪೋತೀರು ನೆಕ್ಸ್ಟ್ ಬೊಕ್ಕ ಯಾರಿಗೆ ಸಂಡೆ ಮಾತ್ರ ಆತ ಫ್ರೀ ತಿಕ್ಕೊಂಡು ಫ್ರೆಂಡ್ಸ್ನಾಗ ನೋಡು ಪೋಪ ಆರೇಡಿ ಬೇಲೆ ಹೋಗ್ಬೇರಾ ನಮ್ಮಕ್ಕ ಜಾಸ್ತಿ ರಿಸ್ಟ್ರಿಕ್ಷನ್ ಪಡ ಮಾಲ್ಪುನ ಇಚ್ಚಿಪೋಡು ತಿರ್ಗೊಂಬಾರಡು ನೆಕ್ಸ್ಟ್ ಬೋರ್ಡ್ ಐದೆಗ್ ಗಿವ್ ಅವೇ ಎಂಕ್ ಗಿವ್ ಅವೇ ಬೋರ್ಡ್ ಒಂದತ್ತ ನಿಕ್ಲಿಗೆ ಬೋರ್ಡ್ ಹಾಕೇನೆ ನಾನು ಗಿವ್ ಅವೇ ನಾನು ಆಲ್ರೆಡಿ ಕೊರ್ತೆ ಏತ್ ಜನಕ್ಕೆ ಯೂಸ್ ಮಲ್ಪೋಲೆ ಅಂಚಿತ್ನ ಯೂಸ್ ಮಲ್ಪೋಲಿ ಇತ್ತೆ ಖಾಲಿ ಏರ್ಲ ಪಾರ್ಟಿಸಿಪೇಟ್ ಮಲ್ತಿ ಜನ ಒರಿ ಕಡ ಬುಂಡಲ್ಲ ನಾನು ಆಗ್ಲಿಗೆ ಗಿವ್ ಅವೇ ಕೊರ್ಪೆ ಆತೆ ಅವು ನಿಕ್ಲೇ ಬುಡ್ನ ನಿಗಲೇ ಕಾಂಪಿಟೇಷನ್ ಕೊರ್ಪುಜಾರು ನಿಗಲ್ ನಗ್ಲಿಗೆ ದಾದಾಲ್ ನಾಗ ಒಂದು 2 ಜನ ಕಡ ಬುಂಡ ಆಗ್ಲಿಗೆ ಫಸ್ಟ್ ಸೆಕೆಂಡ್ ತಿಕ್ಕೊಂಡು ಬೊಕೇನ ಅವು ಐಟೆ ಗೊತ್ತಾಪು ನೆನ್ನ ಮಿತ್ ನಿಗ್ಲಿಗೆ ಏತು ಮೋಕೆ ಉಂಡು ಬಂದು ಅಂಡ್ ಗುರು ಶೆಟ್ರು ಮಾತ್ರ ಏ ಪಲ ಪನೊಂದು ಇಪ್ಪರು ಗಿವ್ ಅವೇ ಉಂಡು ಒಂದು ಈರ್ ಫಸ್ಟ್ ಪಾರ್ಟಿಸಿಪೇಟ್ ಮಲ್ಪೋರು ಈಡ್ನ ಮಾಮಿಗ್ ಎನ್ನ ಪುದರ್ ಪನ್ಯರೆ ಪನ್ಲೆ ವೈಷ್ಣವಿ ಪನ್ಲೆ ಹಾಯ್ ವೈಷ್ಣವಿ ಪನ್ಲೆ ವೈಷ್ಣವಿ ಅದು ವೈಷ್ಣವಿ ಮಾಮಿ ಪೊರ್ಲತ್ತ ಪುದರು ಹೆಂಗೆ ಇಷ್ಟ ಹೋಗುದರು ವೈಷ್ಣವಿ ಹಾಯ್ ಬನ್ನಿ ಹಾಯ್ ನೆಕ್ಸ್ಟ್ ಮಾಮಿ ತೂಪೇರು ಅಂದ್ ಮಾಮಿ ತೂಪೇರು ಇನ್ನ ಮಾಮಿಡ ಪಾತೆರ ಪನ್ಲೆ ಮಾಮಿ ಪಾತೆರ್ಲೆ చాలా కథరిద్దింకల్లా భర్త వరందుండు గాలి వరందుండు ಒಂಜಿ ಜಾಲ ದಿಕ್ಕುನೊಂದಿ ಪುಗೈನ ಬಾತೆರ್ನ ಐತರನ್ಯ ಇವೆಲೆ ಆರು ಮನ್ಪಂದು ಫುಲ್ ಜೆರ್ಗಾಯಿ ಸಾರಿ ಬೇಲೆ ದುಮ್ಮು ದಕ್ಲೆಗೆ ಅಂಚನೆತ ಬೇಲೆ ಮಲ್ತೊಂದೇ ಪೊಡು ಒಂದು ಸೆಕೆಂಡ್ ಕುಲ್ಲು ಜೇರು ನಮ್ಮ ಇತ್ತದಾಗ್ಲಿಗೆ ಇಂಚಿನ ಒಂಜಿ ಮೊಬೈಲ್ ಕೈ ಇಟ್ಟಿತ್ತನೇ ಅಣ್ಣ ಅದೇ ಟೈಮ್ ಪಾಸ್ ದುಮ್ಮದಲ್ಲಕ್ಕೆ ಏರ್ ಬೇಲೆ ಅಂತೀರಿ ಏರ್ಲ ಇಜ್ಜಿ ಈರ್ನ ಮಾಮಿಡ ಪಾತೆರ ಪನ್ಲೆ ಆಂಡತ ನೆಕ್ಸ್ಟ್ ಹಸ್ಬೆಂಡ್ನ ನೇಮ್ ದಾದೆ ಅರುಣ್ ಶೆಟ್ಟಿ ಪನ್ನುಲಿ ಆತ ಬುದಾರ್ ಮಾಮಿ ಬುದಾರ್ ಪನ್ರೆ ಇಜ್ಜಿ ಪನ್ಪೇರಿ ಎಂಕಲ್ ನೆಟ್ ಪನ್ನೋಲ್ಯಾ ಅದು ಗೊತ್ತಿದ್ಯಾ ಪನ್ಪೆ ಪೂರ ಹಿಡ್ಸಂತಲ್ಲ ಬುದಾರ್ ಏನಕ್ಕೆಂಡ ಅರುಣ್ ಶೆಟ್ಟಿ ಪನ್ಪೆ ನೆಕ್ಸ್ಟ್ ಇನ್ಸ್ಟಾಗ್ರಾಮ್ ಯೂಸರ್ ನೇಮ್ದ ಐತೆ इंस्टाग्राम गौतमी कामत। आपका नाम क्या है? गौतमी। नेक्स्ट माम मिडा पातेर पाले उंटे इक पोर्तो पातेरी कनक अग्गुल पाड्रा पुनगलिल्लदने एत्तिप्पु अवळु कनक ग्यास उंडत मंडे चल परिज्जि। नेक्स्ट हाय अक्का पंतेर हेलो MS ಧೋನಿ ಇದು ಏತ್ ಸರಿ ಹಾಯ್ ಪಂಡಾರ ನಿಂಗೆ ಗೊತ್ತುಜಿ ದುಂಬು ಪಾತಿರ್ಲಿ ನೆಕ್ಸ್ಟ್ ಈ ತೆಡಿಲ್ ಬರ್ಸಾಗ ಓಲ್ ಗೊಬ್ಬುನು ಅಂತೆ ಪೊರ್ತು ಗೊಬ್ಬಿಯರಂದು ಒಂದು 3 ಗಂಟೆಗೆ ಹೊಂದಿತ್ತನದ ಬರ್ಸ ಎತ್ತಿಜಪ್ಪ ಗೊಬ್ಬಿಯರಂದು ಇತ್ತಲ್ಲ ಆಯ್ತು ಒಂದು ಜಕ್ಕಿ ಗೊತ್ತೊಂದು ಪಾತಿರ ಹೊಂದಿತ್ತಿರು ಬಗ್ಗೆ ಗಿವ್ ಅವೇ ಬುಡ್ಚಿ ಬಟ್ ಪಾರ್ಟಿಸಿಪೇಟ್ ಮಲ್ಪೋಡು ಮಲ್ಪುಲೆ ಆತ ಮಾತೆರ್ಲ ಮಲ್ಪುಲೆ ಗಿವ್ ಅವೇ ಕೊರ್ಪೆ ನಿನ್ನಲೆ ಕೊರೋಡ ಆತ ನಿಗುಲು ಈತ್ ಸಮಯ ಇಂಕ ಸಪೋರ್ಟ್ ಮಾಡ್ತೊಂಬ ಇದ್ದಾರೆ ಎಂಕು ಕೊರೋಡ್ ಅಂದ ಅನ್ಸುಂಡು ಅಂಚ ನೆಕ್ಸ್ಟ್ ಈರ್ ದಾದೆ ಈರ್ ಜಾಸ್ತಿ ಮೆಸೇಜ್ ಮಲ್ಪೇರ ಆಕಲ್ನ ಮಾತ್ರ ಓದುನು ಈ ಜಿಯಾನ್ ಈರ್ನೆಲ್ಲ ಓದೊಂದಿಲ್ಲ ಪ್ರತಿ ಓದ್ನೆಲ್ಲ ಉದ್ದಾಗ ಲೈನ್ ಮಲ್ತೊಂದೇ ಬರೋದಿಲ್ಲ ಈರ್ನ ಮಾಮಿ ದಾನೆ ಸಪುರ ಉಂದು ಗಟ್ಟಿ ಉನೋಡು ಗಟ್ಟಿಗೆ ಈರ್ನ ಮೆಸೇಜ್ ಒಂಜಿ ಸ್ಕಿಪ್ ಅಂಡ ಇತ್ತವರ್ ಬೀಜ ಒಪ್ಪರು ದೊಂಕೆರೆ ಪಂಡಾರು ದುಮ್ಮುಡ್ ಬೊಕ್ಕಲ್ಲ ಒಂದಕ್ಕೆ ಬೀಜ ಹೋದಿತ್ತೇರ ಅಲ್ಪ ದೊಂಕೊದಿತ್ತೇರತ್ತ ಒಂದಕ್ಕೆ ಈನ ಅನ್ಪುನು ಕಟ್ಟಿಂಗ್ ಅಂಚ ಈ ಅಂಚ ಕೋಡ್ ಹಿಡ್ಕೊಲ್ ಬೊಕ್ಕ ಕುಡ ಅನ್ಪೇರ ಐಕಲ್ಲ ನಿನ್ನ ಮಾಹಿತಿ ಇದ್ದಾಳೆ ಕೋಡ್ ಹಿಡ್ಕೊಲ್ದಿ ನೀನು
ಈ ತಿಡಿಲಿ ಬರ್ಸಾಗ ಓಲ್ ಗುಬ್ಬು ನಾಂಡತ್ತ ಗಿವ್ ಅವೇ ಏತು ಓದ್ನೇನೆ ಓದ್ವೆ ನೆಕ್ಸ್ಟ್ ಶಕುಂತಳಕ್ಕೆ ಸ್ಟಿಕ್ಕರ್ ಕಡ ಹೊತ್ತೇರು ನೆಕ್ಸ್ಟ್ ಸುಷ್ಮಿತಾ ಪೂಜಾರಿ ಪನ್ನ ಸತ್ಯ ಅಂದು ಮಾಮಿ ಸಪುರತ್ತಿರ್ಗೆ ಪೂರ ಅವೇ ಅನ್ಪುನ ಮೊಲ್ಲ ಸಪುರನಿ ಕಡ್ಡಿ ഞാനೊಂದು ತೆತ್ತೆ ತೋರಾತೆ ಇಲ್ಲಾಡು ಕುಲ್ದು ಇರೆಗ್ ಗಿವ್ ಅವೇ ತಿಕ್ಕೊಂಡ ಎಂಕು ಕೊರ್ಲೆ ಏನು ಎರೆಗ್ ಗಿವ್ ಅವೇ ಯಾನಿ ಗಿವ್ ಅವೇ ಕೊಡ್ತಾನೆ ಎಂಕೆಂಚ ಗಿವ್ ಅವೇ ತಿಕ್ಕೊಂಡು ಗುರು ಶೆಟ್ರೆ ಇದನ್ನ ಮನಸ್ಸು ಮೂಲಿಜ್ಜಿ ನೆಕ್ಸ್ಟ್ ಸುಷ್ಮಿತಾ ಪನ್ಪುನಾರ್ ಹಾಯ್ ಪಂತರ್ ಹಲೋ ಶೆಟ್ರೆ ಪಾರ್ಟಿಸಿಪೇಟ್ ಮಲ್ಪಿ ಕರೆಂಟ್ ಬರ್ತನಾ ನೆಕ್ಸ್ಟ್ ವೈಷ್ಣವಿ ಹಾಯ್ ಮಾಮಿ ಪಂತೇರ್ ಹಾಯ್ ಹಾಂ ಅರೆ ಎಂತ ಮಮ್ಮಿ ಆರಿಗ್ಲಾ ಮಾಮಿಗೆ ಬೊಕ್ಕ ಆರು ಈರೇನ ಮೈತೆ ದೂರ ಪೋಯಿರು ಅಲ್ಲ ಮೂಲು ನೆಕ್ಸ್ಟ್ ಆರು ಕಾಂಡ್ ಬತ್ತಿದ್ದಾರೆ ಸುರೇಶ್ ಅಣ್ಣ ಆರು ಬನ್ನ ನೆಕ್ಸ್ಟ್ ಪುದರ್ ಪನೋಲಿಯೇ ಏರ್ನ ಪುದರ್ ಭೂಮಿಕಾ ಅವತ್ತು ಒರಿ ಒಂದೇ ನಿಮಿಷ ಅಂತ ಗೊತ್ತಾಗ್ದು ಏರ್ನಂದು ಯಾನ್ ಎನ್ನ ದೊಡ್ಡಲ್ಲ ಅಂಚನೇನಾ ಅಂಚೆ ಅನ್ಪಾಡ್ದಾರ್ ನೆಕ್ಸ್ಟ್ ಈರ್ನ ಮೈತೆ ದಿನ ಲೆಪ್ಪಿಸ್ ಮೂಲೆಲ್ಲಿರತ್ತ ಸಿಸ್ ನಮಿತಾ ಶೆಟ್ರ ಕೂಡ ಒತ್ತಾರೆ ಇರು ಖುಷಿ ಅಂಡ ಇರು ಮಂಡೇಚ ಮ್ಯಾಮ್ ಪೂಜೆ ಹೇಗೆ ಮಾತ ಹಂಗೆ ನಾವು ಪೂರ ಸಿಲ್ಲಿಗೆ ತೊಗೊಂಡ ಚೌರ ಮಂಡೇಚ ಆಡ್ತಾರೆ ಆರ್ಲೈತ ಕ್ಯಾಶುವಲ್ ಆದ್ಮೇಲೆ ಮಂತಂದು ರಂದಾತ ಪೂರ ಎಡ್ಡೆಡ್ ಇಪ್ಪೋಡು 3 ಜನ ಬ್ಯಾಕ್ ಟು ಬ್ಯಾಕ್ ಮೆಸೇಜ್ ಲಡೆ ಮಲ್ತನಾಗಲ್ಲಾನೆ ನಮಿತಾ ಶೆಟ್ಟಿ ಗುರು ಶೆಟ್ಟಿ ఒక ಸೋನು ನೆಕ್ಸ್ಟ್ ಮಲ್ಪುಗ ನಮ್ಮ ಇರುವೇರು ಪಾರ್ಟಿಸಿಪೆಂಟ್ ನಮ್ಮನೆ ಇರುವೇರು ಫಸ್ಟ್ ಸೆಕೆಂಡ್ಗೆ ತೊನ್ಗ ತೊಕ ಮಲ್ಪುಲೆ ದಾಲೆ ಒಂಜಿ ವಿಶ್ ಮಲ್ಪರ ನಿಂಗ್ಲೇ ಬಂಗನ ನೆಕ್ಸ್ಟ್ ಎನ್ನಲ ಅಂಚನೆ ದೊಡ್ಡ ಅಂದೆ ವರ್ಷಿಣಿ ಲತಾ ಹಾಯ್ ಪಂತೇರ್ ಹಲೋ ಹಾಯ್ ಐ ಆಮ್ ಕಿರಣ್ ಹಲೋ ಕಿರಣ್ ನೆಕ್ಸ್ಟ್ ಇನ್ನೋಸೆಂಟ್ ಮಾಮಿಗೆ ನೆಕ್ಸ್ಟ್ ಇಶಾ ಪೂಜಾರಿ ಹಾಯ್ ಸೀಸ್ ಹಲೋ ಇಶಾನಾ ನೆಕ್ಸ್ಟ್ ನಾಗು ಮುತ್ತೂರು ಹಾಯ್ ಪಂತೇರ್ ಹಲೋ ಮಾಮಿನ ನೇಮ್ ದಾದೆ ಗೀತಾ ಲಲಿತಾ ರಡ್ಡು ಗೀತಾ ಲಲಿತಾ ಬುರ್ಚಾ ಗೀತಾ ಶೆಟ್ಟಿ ನೆಕ್ಸ್ಟ್ ಲಲಿತಾ ಶೆಟ್ಟಿ ಹೀರೆ ಬಂದಂತ ಗೀತಾ ಶೆಟ್ಟಿಂದು ರಡ್ಲ ಲೆಪ್ಪೇರಾಗಲೇ ಜಾಸ್ತಿ ಕಾನ್ಸಂಟ್ರೇಷನ್ ಲಲಿತಾಗ ಅಣ್ಣ ಮೂಲ್ಪರ್ ಪನ್ಯ ಲಲಿತಾ ಒರಿಲ ಪನ್ಪನೆ ಅನ್ಕೆ ಏನಿಜ್ ಅದಾ ಗೀತಾ ನೆಕ್ಸ್ಟ್ ವರ್ಷಿಣಿ ಲತಾ ಹಾಯ್ ಪಂತೇರ್ ನೆಕ್ಸ್ಟ್ ಉಡುಪಿ ನಾಯಕ್ ಚಾನಲ್ ಆವು ಪಂತೇರ್ ಓಕೆ ನಿಗೋಲ್ ಪಾರ್ಟಿಸಿಪೇಟ್ ಮಲ್ಪಲೆ 2 ಜನ ನಿಗ್ಲೆ ಕೊರೋನಾ ಬೇತಾಗಲೆ ನಂಜೆ ಅವಳು ಪಾರ್ಟಿಸಿಪೇಟ್ ಮಲ್ಪಲೆ ಬೊಕ ಈತ ದಿನಾಣಿ ಪಂದು ನಾನು ಒಂಜಿ ಮೇ 5 ಮುಟ್ಟ ಚಾನ್ಸ್ ಉಂಡು ಬೇಗ ಏರ್ ಕಡಬಿಡಾಗ್ಲಿಕ್ಕೆ ಚಾನ್ಸ್ ನೆಕ್ಸ್ಟ್ ಎನ್ನಲ ದೊಡ್ಡ ಸೇಮ್ ಏತ್ ಸಾರಿ ಪಂಡೇರಂದು ಇಜ್ಜಿ ಇರೇಗ್ ಯೂಟ್ಯೂಬ್ ಬಿಡು ಪೇಮೆಂಟ್ ಬೈದಿಂದ ಅವಲಾಗಡೆ ಪಂಡೆ ಇಜ್ಜಿ ಲಾಕ್ಸ್ ಮಲ್ಪೈಟ್ ಪಂಪ ನೆಕ್ಸ್ಟ್ ಊಟ ಮಾಡಿದ್ಯಾ ನೋಡು ಊಟ ಮಾಡಿದ್ಯಾ ಕೇಳಬೇಕು ನೀವೆಂತ ಊಟ ಅಂತ ಹೇಳಿದ್ದು ಊಟ ಆಯ್ತು ನಂದು ನೆಕ್ಸ್ಟ್ ನಿಮ್ದಾಯ್ತಾ ಎನ್ನ ಓದು ಜಾರು ಅವು ಎಂಚ ಮಿಸ್ ಆಪುಂಡು ಮೊಗಲ್ನ ಮಾತಂದು ನಿಂಗೆ ಗೊತ್ತಾಗ್ಜತ ಉದ್ದಾಗ ಓದಂಪು ಒಂದು ಲೇನ್ ನೆಕ್ಸ್ಟ್ ಏನಪ್ಪ ಅಂತಾರೆ ಹಾಯ್ ಅಕ್ಕ ಪಂತಾರೆ ಹಲೋ ಬೊಕದಾಲ ಪಂಚರಿ ನೆಕ್ಸ್ಟ್ ಹಲೋ ಜಿ ಪಂತೇರು ವಿಜಯ್ ನೆಕ್ಸ್ಟ್ ವೈಷ್ಣವಿ ಹಾಯ್ ಅಕ್ಕ ಈರ್ ಪಣ್ಣೆಂಕ್ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು ಸೋ ಮಚ್ ಆ ರೀತಿ ಬರ್ತವೆ ಬರ್ತದೆ ತೆರೆಕ್ ಮನೀತಿ ಜರಿತವಂಥದ್ದೆಲ್ಲ ಮೆಸೇಜ್ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ಋಷಿ ಗಜಾರ್ ಹಲೋ ಪಂತೇರು ಹಾಯ್ ಹಿಂದಿ ಮೆಸೇಜ್ ಓದಿರಂದು ಉಡುಪಿ ನಾಯಕ್ ಚಾನಲ್ ಹಾಯ್ ಭೂಮಿ ನೆಕ್ಸ್ಟ್ ಹಾಯ್ ಬಸವಂಡಿಯೇ ಈರ್ನಲ್ಪುಂಡ ಹಾಯ್ ಭೂಮಿ ಎಂಚೋಲ್ಲರ್ಗೆ ನೆಕ್ಸ್ಟ್ ಮೇರಾ ನಾಮ್ ವಿಮಲ್ ಕುಮಾರ್ ನೆಕ್ಸ್ಟ್ ಅವೇರು ಪಿರೌಡು ಒಂದು ಮಾಮಿ ಒಂದು ಮೈತೇದಿ ನೆಕ್ಸ್ಟ್ ಅವೇ ಮೆಸೇಜ್ ಐ ಆಮ್ ವಿಮಲ್ ಮೇರಾ ನಾಮ್ ವಿಮಲ್ ನೆಕ್ಸ್ಟ್ ಮನೋಜ್ ಸಾಲಿಯನ್ ಹಾಯ್ ಪಂತೇರ್ ಹಲೋ ಏರ್ತು ಸರಿ ಪೇರ್ ಮಾರು ಓಕೆ ಇನ್ನ ಪುದರ್ ವಿಮಲೆ ಅವಾ ನೆಕ್ಸ್ಟ್ ಮೇರಾ ನಾಮ್ ವಿಮಲ್ ಓಕೆ तुम्हारा नाम विमल है ओके
ಮಾಮಿನ ಮಗಳೇನ ಪುದಾರ್ ಅಂಚಕ್ಕೆ ಭೂಮಿಕಾ ಹಾಯ್ ಸೋನು ಅರೆಗ್ ಕಣ್ಣು ಪಾಡೊಡ್ಚಿ ದೃಷ್ಟಿ ಬೂರು ಎರೆಗ್ ಎಂಕ ಹಾಂ ತುಡುಡುಂಟು ಬತ್ತಂಡಿತ್ತೆ 20% ಉಂಡು ಸಾಕಂಡು ಒಂಚೂರು ರೆಸ್ಟ್ ಕೊರ್ಪೆ. ನೆಕ್ಸ್ಟ್ ಈರು ಮೆಸೇಜ್ ಸ್ಪೀಡ್ ಅದು ಓದ್ಲಿ ಹೆಂಗೆ ಸಾಕಂಡಿ ಓದು ಓದು ಓದು. ನೆಕ್ಸ್ಟ್ ಶಾಂತಿ ಪಂಪನಾರ್ ಹಾಯ್ ಪಂತೇನೆ ಹಲೋ. ನಾನು ನಮ್ಮ ಚಾನಲ್ಗೆ ಬರಬಹುದಾ? ನಾನು ನಮ್ಮ ಚಾನಲ್ಗೆ ಬರಬಹುದಾ? ನಿಮ್ಮದು ಚಾನಲ್ ಹೆಸರೇ ಅದ ಅಲ್ಲವಾ ಇಂತನ ಗೊತ್ತಿಲ್ಲ ನನಗೆ. ನನ್ನ ಕನ್ನಡ ತಿಳಿಕೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಫಿಲ್ಮ್ ತುಜಾರ ಇಜ್ಜಿತು ತುಜಿ ಶೋಕೊಂಡ ಈರ್ನ ಮೈತೇದಿ ದಾದ ಕಲ್ಪುನು ನಿಂದೆ BCA ಭೂಮಿಕಾ ಇಂಕ ಮದ್ಮೆ ಮಾಡ್ಪಾರ ಏನು ಅನ್ಪಾರ ಮಾಮಿ ನಿಕ್ಕ ಇಂತ ಮಾಮಿ ಮದ್ಮೆ ಅಲ್ಲಿಗೆ ಮಲ್ಪುಜ ಇತ್ತು ಬೇಗ ನಮ್ಮ. ನೆಕ್ಸ್ಟ್ ಮಾಮಿನ ನೇಮ್ ದಾದೆ ಮಾಮಿನ ನೇಮ್ ಲಲಿತಾ ಶೆಟ್ಟಿ. ಈರು ಮಲ್ಪುಜಿ ಪಂಜಿ ಬೊಕ್ಕ ಗಡಿ ಗಡಿ ಅವೇ ಮೆಸೇಜ್ ಮಲ್ಪುಜಿ. ನೆಕ್ಸ್ಟ್ ಅಶ್ವಿನಿ ದೇವಡಿಗ ಅನ್ಪುನಾರ್ ಹಲೋ ಪಂತೆ ಹಾಯ್. ನಿಮ್ಮ ಹಿಂದೆ ಕುಳಿತು ಇರುವವರು ತುಂಬ ಚೆನ್ನಾಗಿ ಕಾಣ್ತವ್ರೆ, ಇಷ್ಟು ಸುಂದರವಾಗಿ ಮಹಾಲಕ್ಷ್ಮಿ ಥರ ಕಾಣಿಸ್ತವ್ರೆ. ಹೌದಾ, ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ನೆಕ್ಸ್ಟ್ ಜೀವಿತಾ ಶೆಟ್ಟಿ ಹಾಯ್ ಅಕ್ಕ ಹಲೋ. ಮದ್ಮೆ ಮಲ್ತು ಕೊರ್ಪುಜ್ ಪಣ್ಣಿ ಬೊಕ್ಕ ಸೋನು ಅವ್ವೆ ಪಾತೆರ ಬಲ್ಲೀರು ಈರು ಏನಡ್ದು ಮಲ್ಲಾರ ಕಿನ್ಯಾರ ಹೆಂಗೆ ಗೊತ್ತುಜ್ಜಿ. ನೆಕ್ಸ್ಟ್ ಶಕುಂತಳಾ ಎರೇನ್ ಚಿಕ್ ಏರ್ನ ಮೈತೆ ದಿನ ನೇಮ್ ದಾದೆ ಅಂದ್ ಅವಡವು ಅವು ಏರ್ನ ಮೈತೆ ದಿನ ನೇಮ್ ದಾದ ಅಂದ್ ಆತ್ನ ಭೂಮಿಕಾ. ನೆಕ್ಸ್ಟ್ ಇಲ್ಲ ಅವೇ ಮೆಸೇಜ್ ಭೂಮಿಕಾ ಮದ್ಮೆ ಅಂತ ಕೊರ್ಪಾರ ಮದ್ಮೆ ಅವಳ್ದಂಡ ಮ್ಯಾಟ್ರಿಮೋನಿ ಪೋಲೆ ಮರೆ ಮುಲ್ಪ ಪೊಣ್ಣು ತಿಕ್ಕುಜಿ ಅಂದವು ಕರೆಕ್ಟ್ ಇದ್ದೀರು ಕುಡಲಡೆ ಹಾಕೊಂಬರಂದ್ರೆ 2 ಜನ ಬೂಡುಂದಂಡ ಗುರು ಶೆಟ್ರ್ ಅನ್ಕೊಂಡು ಪೋತು ಮ್ಯಾಟ್ರಿಮೋನಿ ಉಂಡಿಗೆ ತೋಡು. ವಿಕ್ಕಿ ಬಂತನಾರ ಹಾಯ್ ಪಂತೀರ್ ಹಲೋ. ಹವ್ ಆರ್ ಯು? ಐ ಆಮ್ ಫೈನ್. ಹವ್ ಆರ್ ಯು? ನೆಕ್ಸ್ಟ್ ಹಾಯ್ ಎಂಚೊಲ್ಲಾರಕ್ಕ ಮೇಘ ಪಂಪನಾರ್ ಪಂತೀರ್ ಹುಷಾರಲ್ಲೆಮ್ಮ ಇರೆಂಚೊಲ್ಲಾರೆ ಡನ್ ಪನ್ಪನಾರ್ ಹಾಯ್ ಪಂತೀರ್. ನೆಕ್ಸ್ಟ್ ಪೂರ ಲೈಕ್ ಮಲ್ಪಲೆ ಹೊರ ನಿಗ್ಲೆ ಲೈಕ್ ಮಲ್ಪರ ಮದತ್ ಬೋಪುಂಡತ್ತ ಲೈಕ್ ಮಲ್ಪಲೆ. ನೆಕ್ಸ್ಟ್ ಪಿರವ್ ಇಜ್ಜೆರ ಹಾಕ್ಲೆ ನಾನು ಏಮ್ ದಾಯ್ತಾ ಭೂಮಿಕಾ ಲಲಿತಾ ಶೆಟ್ರು. ನೆಕ್ಸ್ಟ್ ಯುವರ್ ಗಾರ್ಜಿಯಸ್ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ವಿಕ್ಕಿ ಹಾಯ್ ಪಂತೀರ್ ಹಲೋ. ಮೇಘ ರವಿ ಕುಲಾಲ್ ಹಾಯ್ ಅಕ್ಕ ಪಂತೀರ್ ಹಲೋ. ನೀವು ದುಂಪ ಬಿಜಾರ ಹಾಯ್ ಟಿಪ್ ಹೊರ ತೇಪಲ ಹಾಯ್ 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 ಮಾತಿರಿಗಳ ಹಾಯ್ ಹೊರ. ನೆಕ್ಸ್ಟ್ ಭೂಮಿ ಎಂಕ್ ಮದ್ಮೆ ಮಾಡ್ತಾರ ಇರ್ ಬಲೆ ಮನ್ತ್ವೆ ಖಂಡಿತ ಬಲೆ ಇತ್ತೇನೆ ಬಲೆ ಎಂಕ್ ಇರ್ ಏರಂದ ಹೊಡೋರ. ಮೇಘ ರವಿ ಕುಲಾಲ್ ಚಾಂಡೆ ಇನ್ನ ಚಾಂಡು ಅಂಡ್. ನೆಕ್ಸ್ಟ್ ಎಂಕಲೆನ ಬೈಲೂರುಡು ಅಂದೆ ಎಂಕಲ್ನ ಬೈಲೂರುಡು ಅಂದೆ ಹೋಲು ಎಂಕಲ್ನ ಬೈಲೂರು ನೀರೆ ನಮ್ಮನ ಈರ್ನೊಲ್ಪ ಯಾನೀರ್ನ ಸೋನ್ ಈರ್ನ ಮೆಸೇಜ್ ಅನ್ನ ಓದೋಚಿ ಅವೇ ಬಂದ್ರ ಅಲ್ಲಿ ಇರಿಟೇಟ್ ಅಪ್. ನೆಕ್ಸ್ಟ್ ಟೆಕ್ನಾಲಜಿ ಗುರುಪ್ರಕಾಶ್ ಹಾಯ್ ಪಂತೀರ್ ಹಲೋ. ವಾಸುದೇವ ಟಿ ಭೂಮಿಕಾ ಕ್ಯೂಟ್ ಥ್ಯಾಂಕ್ ಯು. ಈರ್ನ ಹೌಸ್ ಓಲು ಎನ್ನ ಹೌಸ್ ನೀರೆಡ್ ಹಾಯ್ ಅಕ್ಕ ಇಂಕ್ ಈರ್ ಪಾತೆರ್ನ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಕರ್ನನ್ ತಿಳ್ಕ ಮಹಾಲಕ್ಷ್ಮಿ ತಾರ್ನಲ್ಲಿ. ನೆಕ್ಸ್ಟ್ BCA ಓ ಕೋಸಿಸ್ ಪ್ರತೀಪ್ ಅಂತನ ಕಂತೆ ಹೌದೇ ರೈಟ್ ಒಂದು ಮತ್ತೆ ಹೆಜ್ಜಿಗೆ BCAಗೆ ಖಾಲಿ BCA. ನೆಕ್ಸ್ಟ್
ಪಿರೌಡ್ ಕುಲ್ಲಿನಾರು ಇನ್ನ ಓನ್ ಸಿಸ್ಟರ್ ಇನ್ ಲಾ ಎನ್ನ ನೆಕ್ಸ್ಟ್ ಮೈತೇದಿ ಎನ್ನ ಕನನೆನ ಮಿಗ್ದಿ ಒಂದಿರ್ನರೆ ಲೈಕ್ ಲೈಕ್ ಕೊರಪ್ ಜೆಂಚನ್ ಕೊರಪ್ ಜೆಂಚನ್ ನೆಕ್ಸ್ಟ್ ಆರೊಂದು ಮಂತಿನ ಸೂಪರ್ ಟ್ಯಾಟ್ ಮಂತಿನ ಈರ್ನ ಹೌಸ್ ಸೋಲು ಪುಟ್ಟೆಗೌಡ ಪಂಪನಾರು ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಏರ್ನ ಏರ್ನ ಅತ್ತವು ಈರ್ನ ಹೌದಾಗಿ ಏರ್ನ ಪನ್ನಿಗಳು ಏಪಲ ಎಂಕಲ್ನ ಇಲ್ಲು ಪನ್ನತ್ತೆ ನೀರೆಡು ವೈಷ್ಣ ಏರ್ನ ಹೌಸ್ ಈರ್ನ ಎನ್ನನಾ ಎನ್ನ ಶಿರ್ಲಾಲ್ಡ್ ವೈಷ್ಣವಿ ಅಕ್ಕ ಬಂದಿರ್ ಓ ನೆಕ್ಸ್ಟ್ ಈರ್ನ ಮೈತೇದಿ ಏತ್ ಪೊರ್ಲು ಅಂದೆ ಬಲ ಇರಿ ಮದ್ಮಲ್ ಪಡೋದಲ್ಲ ಒಟ್ಟು ನೀವು ಮ್ಯೂಟ್ ಬಂದೆ ಕೂಡ ಬಾದರೊಂದಿಲ್ಲ ఈయన రమ్యాచారి ఈయన పండరత దాది ననల పోతు జత లైవ్ ಕೆನೊಂದುಲ್ಲಾರು ಪೂರ ಜನ ಮೆಸೇಜ್ ಬಂತಂದುಲ್ಲಾರಿ ಅನೆಂಚ ಲೈವ್ ಹೊಡ್ದು ಪೋಪುನ
ದಾದಾಣ್ಣ ಪ್ರಾಬ್ಲಮ್ ಉಂಡಾ ಲೈವ್ ಮೀನ್ ഞാൻ പോടാ പോത്ത് ಜರ ರಡ್ಮೂ ಸರಿಕೇನೊಂದುಲ್ಲಾರು ಸಂಜನಾ ಮ್ಯೂಟ್ ಅಂದೇ ಮ್ಯೂಟ್ ಮಲ್ತಿತ್ತೇನೆ ಗೊತ್ತಾಯ್ತು ವಾಯ್ಸ್ ಕೇನು ಜಕ್ಕ ಸಾರಿ ನೆಕ್ಸ್ಟ್ ಮ್ಯೂಟ್ ಇಷ್ಟ ಪೂಜಾರಿ ವಾಯ್ಸ್ ಕೇನು ಮ್ಯೂಟ್ ಆತಂಡು ಅಂದೆ ಸಾರಿ ಗೊತ್ತಾಯ್ತು ಓ ದೇವರ ಎಷ್ಟು ಜನ ಮ್ಯೂಟ್ ಆತನು ಮ್ಯೂಟ್ ಸಾರಿ ಪ್ರಜ್ವಲ್ ಪನ್ಪುನಾರ್ ಹಾಯ್ ಪಂತೀರ್ ಹಲೋ ನೆಕ್ಸ್ಟ್ ಅಯ್ಯೋ ಮ್ಯೂಟ್ ಆತುಂಡು ಓ ಏಜಂತ ಮೆಸೇಜ್ ಪೋಣ ಅಂದದ ಸೀರ್ ಪನ್ಯಕೇನುಜಿ ಓಕೆ ಅಯ್ಯೋ ಮ್ಯೂಟ್ ಆತನು ಅಯ್ಯೋ ಏಜ್ ನವ್ವಿ ಮೆಸೇಜ್ ಮಲ್ದೇರು ಇವರ್ ಅತ್ತಿ ಯಾಕಡಿ ಇಂದು ಮಸ್ತ್ ತಿರ್ತಂಡಲ್ಲ ಮೆಸೇಜ್ ಮೊಗಲ್ನ ಒರಿಯರಿನ ಓದೋಡತ್ತ ಬೊಕ ಮಿಸ್ ಅಂಡ್ ನೆರ್ಪೇರು ಕೂಡ ಯುವರ್ ಚಾನಲ್ ಇಸ್ ವೆರಿ ಗುಡ್ ಥ್ಯಾಂಕ್ ಯು ಮ್ಯೂಟ್ ದೆಪ್ಪಿ ಮ್ಯೂಟೆಡ್ ಇರು ಒಂದು ಮೆಸೇಜ್ ತೂದು ಮ್ಯೂಟ್ಗೆ ಅಪ್ಪನಾಗ 10 ಮಿನಿಟ್ ಆವು ಅಂದು ಕರೆಕ್ಟ್ ವೈಷ್ಣವಿದಾದೆ ಸೌಂಡ್ಗೆ ಏನು ಮ್ಯೂಟ್ ಪೂರ ಸ್ಕಿಪ್ ಮಾಡ್ತಂಪೋಪಾವೆ ಈರು ಸೋನು ಇರಿಗೆ ಮಲ್ಪೆಂತ್ಲೆ ಬಾರಿ ಅವನೊಂದಿರ್ಲು ನೆಕ್ಸ್ಟ್ ಸುಜಾತಾ ಪಂತನಾರ ಹಾಯ್ ಪಂತೇರು ಹಲೋ ಸೋನು ಉಲ್ಲಾನೈ ಅಂತ ಪಂತೇರು ಗುರುಶಿಟ್ ಇರೇ ದಾದ ಮಾರ್ರೆ ಒಂಚೂರು ಏನ ಸಬ್ಸ್ಕ್ರೈಬ್ ಆಗಲಿ ಅಂಚೊಬ್ರು ಪಾತಿರೊಡ್ಚಿ ಪನ್ಯನೇ ಬನ್ಪುನು ಅವು ಏರಿಗ ನೆರ್ಪುನು ಗುರುಶೆಟ್ಟಿ ನಿನ್ನ ಏತುಂಡಾತೇ ಮನ್ಪುಗೆ ಈತ ಈನ ಪಂಡೇರು ಇನ್ನ ಸುದ್ದಿಗಾರ ಬತ್ತೇರ ಹಾರ ಎಂಕ್ ಮೆಸೇಜ್ ಮಲ್ತೊಂದುಲ್ಲೇರು ಅಕ್ಕ ಇರ್ದಾದ ಬೇಲೆ ಮಲ್ಪುನಿಂದ ಪನ್ಯ ಕೇಂದಿಚಿ ಮ್ಯೂಟ್ ಆದಿತ್ತಂಡು ಯಾನು ನ್ಯೂಸ್ ಆ್ಯಂಕರಿಂಗ್ ನ್ಯೂಸುಡು ನೆಕ್ಸ್ಟ್ ಗುರುಶೆಟ್ಟಿ ನಿನ್ನ ಏತುಂಡು ಆತೀವ ಅವೇ ಮೆಸೇಜ್ ಯುವರ್ ಹಸ್ಬೆಂಡ್ ಆ್ಯಂಡ್ ಸಿಸ್ ಲುಕ್ ಲೈಕ್ ಎ ಸೇಮ್ ಅಂದ ಅವರಿಗೂ ಸೇಮ್ ಉಳ್ಳರದಿ ಈ ಮೋಲು ಬೊಕ್ಕೊಂದು ಲಾಸ್ಟ್ ದಯವುಲ್ಲೆ ವರುಣ್ ಸಾರಿ ಲಾಸ್ಟ್ ದೇಗೆ ಮಧ್ಯದಾಯಿ ವರುಣುಲ್ಲೆ ವರುಣ್ಲ ಮೋಲ್ಲ ಸೇಮ್ ಎನ್ನ ಹಸ್ಬೆಂಡ್ ಅಂತೆ ಚೇಂಜ್ ಲಿಂಕ್ ಅಂತ ಅನ್ಸುದು ಬೊಕ್ಕ ಹಿಂಗೆ ಗೊತ್ತಿತ್ತು ಪ್ರಜ್ವಲ್ ಪಂತನಾರ್ ಹಾಯ್ ಪಂತೇರ್ ಹಲೋ ಯುವರ್ ಚಾನಲ್ ಈಸ್ ವೆರಿ ಗುಡ್ ಥ್ಯಾಂಕ್ ಯು ಸೋ ಮಚ್ ಏರೇರು ಕೊರೋನೋಡು ಬೋಯರ್ ಮರೆ ಬದುಕುಂಡತ್ತ ಮರೆ ಈ ನಲ್ಲ ಬದುಕುಂಡತ್ತ ನಲ್ಲಾಗೆ ಹವಾರ್ ಯು ಸಿಸ್ ಈರ ಗುರುಶೆಟ್ರೆ ಈ ಲಂಚ ಮೆಸೇಜ್ ಮಲ್ಪೊರ್ಚಿ ಈ ಲಂಚ ಮೆಸೇಜ್ ಮಲ್ತಾನೆ ಆರು ಲಂಚನೆ ಮೆಸೇಜ್ ಮಲ್ಪುವೆ ಈಗಲ್ಲ ಎನ್ನ ಲೈವ್ ಬರ್ತೀನಿ ಅದು ಲಾಡೆ ಮಲ್ಪರವ ಇದು ಒಂಜಿ ಬರಲಿ ಹವಾರ್ ಯು ಸೇಸ್ ಐ ಆಮ್ ಫೈನ್ ಈರೆಂಚೊಲ್ಲರು ಓ ಏತು ಮೆಸೇಜ್ ಉಂಡು ಸಾಕಂಡು ಮರೀತಿ ಅಮ್ಮ ಪಪ್ಪ ತೂಪೇರು ಎಂಚೋ ಉಲ್ಲೇರಮ್ಮ ಜೋರ್ ಬರ್ತೀರಿ ಬ್ಯಾಟ್ರಿ ಡೌನ್ ಆಯ್ತು ಜರ್ದು ಬರ್ತೀನತ್ತ ಬ್ಯಾಟ್ರಿ ಡೌನ್ ಆಯ್ತು ನಂಚೆ ಯುವರ್ ಹಸ್ಬೆಂಡ್ ಹೋಮ್ ಓಲು ಎನ್ನ ಹಸ್ಬೆಂಡ್ ಹೋಮ್ ನೀರೇ ಬೈಲೂರು ನಿನ್ನ ಅಮ್ಮನ ಇಲ್ಲಾಡು ಉಲ್ಲೆ ಯಾನಾರ ಮೆಸೇಜ್ ನಾನು ಸ್ಕಿಪ್ ಮಾಡ್ಪ ಇಂಕ್ ಬ್ಲಾಕ್ ಮಾಡ್ತೀನಿ ನೈಟ್ ಗೊತ್ತಿಜ್ಜಿ ಈಚಿನ ಕಡೆ ಮಲ್ದುವೆ ಮಲ್ಪೆ ನನ್ನ ಬರ್ತೀವಿ ನೀವು ನಿಮಗೆ ಯಾಕೆ ಮಾರ್ಯ ನೀವು ನಿಮ್ಮ ಕೆಲಸ ನೋಡಿ ಜಕ್ಕೆ ನಿಮಗೆ ಹೆಣ್ಮಕ್ಳನ್ನು ನೋಡಿದರೆ ಹಾಗೆ ಆಗೋದು ಒಂದೆರಡು ಒಳ್ಳೆ ಮೆಸೇಜ್ ಮಾಡಬೇಕಂತ ಅನಿಸೋದಿಲ್ಲ ಇಂಥದ್ದೇ ಮೆಸೇಜ್ ಮಾಡಬೇಕಂತ ಅನಿಸೋದು ಇಂಕೋ ಆಯ್ನ ಮೆಸೇಜ್ ತೂನಾಗ ಬುಲ್ಪೋಡ ತೆಲ್ಪೋಡ ಗೊತ್ತಾಪುಜಿ ಮಾರ್ರೆ ಅಂದೇ ಪಾಪುಂಡವ್ರು ಅದಾದ ಮಲ್ಪು ಪನ್ಯಾನೇ ಬಂತು ಮಾರ್ರೆ ಎಂಕೆ ಇರಿಟೇಟ್ ಆಪು ಗೊತ್ತುಂಡ ನೆಕ್ಸ್ಟ್ ತಮಿಳ್ ಮದರ್ ಇಸ್ ಏನು ಬಕೆಟ್ ಗುಡ್ ಈವ್ನಿಂಗ್ ಅನ್ವಿತಾ ಪಂತೇರು ವೆರಿ ಗುಡ್ ಈವ್ನಿಂಗ್ ಇದನ್ನ ಮಾಮಿಗೆ ಏತು ಜೋಕುಲ್ ಸೇಸ್ ಮೂಜಿ ಜನ ವಾಯ್ಸ್ ಕೇನುಂಡಾ ಕೇಳಾಗ್ಲಿ ಇದ್ದೇ ಒಬ್ಬರು ನೆಕ್ಸ್ಟ್ ಸೋನು ಪಂಪ್ ನಾನು ಮೆಸೇಜ್ ಮಲ್ತೊಂದಿಲ್ಲೇರು ಬಟ್ ಹೆಂಗೆ ತೋಜೊಂದಿದ್ಯಾನ ಹೈಡ್ ಮಲ್ತಾರೆ ಪ್ರಜ್ವಲ್ ಪಂಪ್ನಾರು ಅವು ಅಮ್ಮ ಕೇಂದು ಪನ್ನಿನ ಅಮ್ಮ ಕೇಂದು ಪನ್ನಗೆ
ಒಂದು ನಿಮಿಷ. ಅಮ್ಮ ಪಪ್ಪ ತೂಪೇರಿಗೆ ಎಂಚು ಒಲ್ಲೇರಮ್ಮ ಹುಷಾರಿಲ್ಲೇರು ಅಂದ ವೀಡಿಯೋಸ್ ಮತ್ತ ತೂಪೇರಾ. ಓಕೆ ಓಕೆ ಅರೆಗ ಹಾಯ್ ಪನ್ಲೆ ನಮ್ಮಗ ಪಪ್ಪಗ ಮತ ಎಂಕು ಕುಕ್ಕು ತಿನ್ಯಾರೆ ಉಂಡು ಬಾಯ್ ಬಾಯ್. ಎನ್ನ ಪುದರ್ ಮರೆ ಪೊಡ್ಚಿ ದಯಪಂಡ ಈರ್ ಪಂಡ ಎಂಕ್ ಮಸ್ತ್ ಇಷ್ಟ. ಥ್ಯಾಂಕ್ ಯು ಸೋ ಮಚ್ ವೈಷ್ಣವಿ. ಇಂಕ ಒಂಜಿ ಕಮೆಂಟ್ ಮಲ್ಪುಜಾರಿ ಇರು ಲಾಗಡ್ ದಾನಿ ಲೈವ್ಡ್ ಮಾತ್ರ ಬರ್ತೀನಿ, ನೀನು ಫಸ್ಟ್ ಬರ್ತೀನಿ ಅಂದಿರತಾ. ನೆಕ್ಸ್ಟ್ ಅಂಕಿತಾ ಹಾಯ್ ಪಂತೀರ್ ಹಲೋ. ನಿಕ್ಲೇನ ಊರು ಅಲ್ಪ ಎಂಕಲ್ನ ಊರು ಬೈಲೂರು ನೀರೆ ಸಾವಿರ ಸರಿ ಪಂಡತೇನು. ಪ್ರತೀಕ್ಷಾ ಆಚಾರ್ಯ ಹಾಯ್ ಪಂತೀರ್ ಹಲೋ. ಹಾಂ ಕೇಂಡುಗೆ. ನೆಕ್ಸ್ಟ್ ಗುಡ್ ಈವ್ನಿಂಗ್, ವೆರಿ ಗುಡ್ ಈವ್ನಿಂಗ್. ಹಾಯ್ ಕಾಫಿ ಟೀ ಕುಡಿದ್ರಾ? ಕುಡ್ದೆ. ಇದು ಗುಡ್ ಮೆಸೇಜ್ ಅಂದರೆ ನಿಮ್ಮದು. ಮದನ್ ಬಿಟ್ಟು ಹಿಂದೆ ಇದ್ದವರನ್ನು ಮುಂದೆ ಕೂರಿಸಿ, ಮುಂದೆ ಇದ್ದವರನ್ನು ಹಿಂದೆ ಕೂರಿಸಿ, ಎಂತ ಅದೆಲ್ಲ ನಿಮಗೆ ಜಕ್ಕೆ. ನೆಕ್ಸ್ಟ್ ಸಂಡೇದಾದೆ ಸ್ಪೆಷಲ್, ಸಂಡೇ ಕೋರಿಯೆ. ನಿಂದು ಯಾವ ಊರು? ನಂದು ಬೈಲೂರು. ವಾವ್ ಸೂಪರ್ ಹೈಡ್ ಮಲ್ತಾರತ್ತೆ ಇಜ್ಜಿನ ಯಾನು ಪೋತುವೆ ಲೈವ್ ಹಿಡ್ದು. ಓಕೆ ಮಾ ಓಕೆ. ನಿಕುಲ್ಪುರ ಬೋಡು ಅಗುಲ್ಪುರ ಇಂಚಿನ ಅಂಚಿತ್ನಗಲ್ ಎಂಕ್ ಕೊಡ್ಚಿ. ನೆಕ್ಸ್ಟ್ ಇಶಪ್ಪ ಪನ್ಪುನಾರ್ ಹಾಯ್ ಪಂತೇರ್ ಹಲೋ. ಈರ್ನ ಮಾಮಿಗ್ ಏಪಲ ಲಾಗ್ ಬರ ಪನ್ಲೆ. ಓಕೆ ಎಲ್ಲ ಒಂಜಿ ಲಾಗ್ ಬರ್ಪುಣ್, ಎಡ್ಡದ ಲಾಗ್ ಬರ್ಪುಣ್ ತುಲೆ. ಅಮ್ಮ ನಮಸ್ಕಾರ. ನಾನು ಅಮ್ಮಂಗೆ ವಿಶ್ ಮಾಡಿಲ್ಲ, ಅದಕ್ಕೆ ವಿಶ್ ಮಾಡ್ತಿದ್ದೀನಿ. ನಾನು ಲೈಫ್ ಕೊಟ್ಟಿದ್ದೀನಿ ನೋಡಿ. ಲೈಕ್ ಕೊಡಿ ಫಸ್ಟ್. ಅಲ್ಲ ನಿಮಗೆ ಕಾಣುವುದೇ ಇಲ್ಲ ಬಿಡಿ, ಯಾವಾಗ ಕಾಣ್ತದೆ ನಿಮಗೆ ಬರೀ ಹಿಂದೆ ಇದ್ದ ಹುಡುಗಿ ಮಾತ್ರ ಕಾಣ್ತದೆ, ನಿಮಗೆ ಅಮ್ಮ ಕಾಣುವುದಿಲ್ಲ. ನೆಕ್ಸ್ಟ್ ಮಮತಾ ಸಾಲಿಯನ್ ಹಾಯ್ ಪಂತೇರ್ ಹಲೋ. ಏನು ನಿಂದು ಸ್ಟುಪಿಡ್ ಮಾರೇನ್ ಚಿಂತೆ ಮೆಸೇಜ್ ಮನ್ ಪೆರ್ಸಾ ಲೈವ್. ನಿಮಗೆ ಕೋಪ ಬಂದಿದೆ, ಅದಕ್ಕೆ ಕ್ಷಮೆ ಕೇಳ್ತಾ ಇದ್ದೀನಿ. ಕ್ಷಮಿಸ್ತೀರಲ್ಲ? ಕ್ಷಮಿಸುವ. ಅವು ಎಂಕ್ ಈ ರಂಚ ಪಂದಿನಿ ಬೇಜಾರಂಡು. ವೈಷ್ಣವಿ ಪಂಪನಾರ್ ಎಂಚ ಪನ್ನ ಬೇಜಾರಂಡು. ನೆಕ್ಸ್ಟ್ ಫಸ್ಟ್ ಬರ್ತೀನಿ ಅತ್ತೆ. ಓ ಅಣ್ಣನ್ ಸಾರಿ ಮಾ, ಹಿಂಗೆ ಗೊತ್ತಾಯ್ತು ನಾನು ಅವ್ವಿ, ಹೆಂಗೆ ಗೊತ್ತಾಯ್ತು ಸಾರಿ ಅವೇ. ಇದು ನನ್ನ ಮೆಸೇಜ್ ಮಾಡಿ ಪೋರತ್ತೆ ಎನ್ನ ಲಾಕ್ಸ್ ಮತ್ತು ಸಾರಿ ನಿಂಗೆ ಗೊತ್ತಾಯ್ತು ನಾನು ಮಾಮೂಲಿ ಡೈಲಿ ಪೋರ ನಿನ್ನ. ವನಿತಾ ಎಂ ಹಾಯ್ ಸಿಸ್. ಟೀ ಆಯ್ತಾ? ಟೀ ಆಯಿತು, ನಿಮ್ದಾಯ್ತಾ? ನೆಕ್ಸ್ಟ್ ಏನು ಮೆಸೇಜ್ ಪೋಪ್ ನಂದೇ ಗೊತ್ತಾಗ್ತ. ಮಮತಾ ಸಾಲೇನ್ ಹಾಯ್ ಪಂತೇರ್ ಹಲೋ. ಓಯ್ ಕೆಪ್ಪ ಯಾನ್ ಮೆಸೇಜ್ ಮಲ್ತಿನ ಅರ್ಥ ಆಯ್ ಜಾ ಅತೈರೇ ಪಿರೌಡು ಪಪ್ಪ ಪಾಪ ಅಪ್ಪ ತೂನ್ನುಲ್ಲೇರು ಎಂಚ ಉಲ್ಲೇರ ಪಂದು ಇರ್ನ ಮಾಮಿ ಕೀನಿ. ಓಯ್ ಕೆಪ್ಪ ಎಂಕಿನಿ ಕೆಪ್ಪ ವನ್ಪು ನೀರು ಎಂಕುಲ್ ಮೆಸೇಜ್ ಬ್ಯಾಕ್ ಟು ಬ್ಯಾಕ್ ಓದ್ನಾಗ ಒಂತ ಕನ್ಫ್ಯೂಷನ್ ಅವು ಕೆಪ್ಪ ವನ್ಪು ನೇನಿಕ್ ಮಾರ ಏಕ್ ಮಾತ. ನೆಕ್ಸ್ಟ್ ಜ್ಯೋತಿ ಕುಲಾಲ್ ಹಾರ್ಟ್ ಕಡಬಿಡ್ತೀರು. ನೆಕ್ಸ್ಟ್ ವನಿತಾ ಜೋಡ್ಕಟ್ಟೆ ಹಾಯ್ ಪಂತೇರು ಹಲೋ. ಯಾನು ಸೋನು. ವೆರಿ ಗುಡ್. ಬೊಕ್ಕೊಂಜಿ ಅಕೌಂಟ್ ಬರ್ತೇರು ಈರು ಒಂದು ನಾನು ಅನ್ಪೇರು ಮಾರ್ವಲೆಸ್ ಎಕ್ಸಲೆಂಟ್ ಗುರುಶೆಟ್ರೆ ಬರ್ತೇರು ಕೂಡ. ನೆಕ್ಸ್ಟ್ ಹೋಯ್ ಕಿರಣ್ ಕುಮಾರ್ ಯಾನ್ ಭೂಮಿಗೆ ಕಣ್ಣು ಹಾಕುದೆ ಅವಳ ಅಣ್ಣ ಪೊಲೀಸ್ ಗೊತ್ತುಂಟಾ ಕಿರಣ್ ಕುಮಾರ್ ವನ್ನ. ಓಯ್ ಕಿರಣ್ ಕುಮಾರ್ ಏನು ಭೂಮಿಗೆ ಕಣ್ಣು ಹಾಕುದಾ? ಅವಳ ಅಣ್ಣ ಪೊಲೀಸ್ ಗೊತ್ತುಂಟಾ? 10% ಚಾರ್ಜ್ ಸ್ವಿಚ್ ಆಫ್ ಅಂಡು ಗೋವಿಂದ. ನೆಕ್ಸ್ಟ್ ಸ್ವಿಚ್ ಆಫ್ ಅಂಡು ಹೆಂಗೆ 10 ನಿಮಿಷ ಯಾವ ಚಾರ್ಜ್ ಇದೆಯಾರ ಆಡ ಕರೆಂಟ್ ಇಜ್ಜೆ ಬರುವ ಲೈವ್ ಎಂಡ್ ಮಂತ್ನ ಒಂದು 10% ಅಂಡಲ್ಲ ಬೋಡತ್ತ ಮನೆ ಇಂಕ. ಓ ದೇವರೇ, ಐ ಆಮ್ ಬ್ರಿಲಿಯಂಟ್. ಯು ಆರ್ ಬ್ರಿಲಿಯಂಟೇ. ನೀವು ಲೈವ್ ಟೈಮಿಂಗ್ಸ್ ಯಾವಾಗ ಬರ್ತೀರಾ ಅಂತ ಹೇಳ್ಬೋದಾ? ನಾನು ಹೇಳೋದೇ ಇಲ್ಲ ನಿಮಗೆ, ನೀವು ಒಳ್ಳೆ ಮೆಸೇಜ್ ಮಾಡೋದಿಲ್ಲಲ್ಲ, ಸಪೋರ್ಟ್ ಮಾಡಲ್ಲ, ಒಂದು ಯೂಟ್ಯೂಬ್ ವೀಡಿಯೋಸ್ಗೆ ಯಾವುದಕ್ಕೆ ಲೈಕ್ ಕೊಡೋದಿಲ್ಲ, ಎಂತ ಸಹ ಇಲ್ಲ, ಕಮೆಂಟ್ ಇಲ್ಲ, ಏನಿಲ್ಲ. ಮಾಡ್ತೇನೆ, ಸಪೋರ್ಟ್ ಮಾಡ್ತೇನೆ, ಹೇಳ್ತೇನೆ. ಓ ಇಂಗ್ಲೀಷ್ ಭಾರಿ ಮೆಸೇಜ್ ಬಿಡ್ತೇವೆ ಮಾರೆ.
എന്താ ഹായ് ಎಂಚೋ ಉಲ್ಲಾರ ಹುಷಾರುಲ್ಲ ಹಾಯ್ ಸೋನು నెక్స్ట్ హే ఇన్న డ్రీమ్ దాద్దే ఇంకొంచెం మళ్ళీ న్యూస్ యాంకరింగ్ ಅವರೊಂದು ಡ್ರೀಮ್ ಎನ್ನ ಮಲ್ಲ ನ್ಯೂಸ್ ಬರೋಡೆ ಒಂಚಿ ಬೊಕ್ಕ ಮಾಮೂಲಿ ಡ್ರೀಮ್ಸ್ ಮತ್ತ ಬೇತೆ ಬೇತೆ ಉಂಡತ ಕಾರ್ ದೆತ್ತನ ಬೈಕ್ ದೆತ್ತನ ಪೂರ ಉಂಡು ಇಲ್ಲು ಕಟ್ಟುಡು ಪೂರ ಈರ್ನ ಮಾಮಿ ಪಾಪ ಪಿರೋಡು ತಗೊಂದಿತ್ತೇರತ್ತ ಐಕ ಕೇನ್ನಿ ಎಂಚೋ ಉಳ್ಳೇರು ಅಮ್ಮ ಪೊಪ್ಪತ್ತು ಬನ್ನಿ ಪಾಪ ಬನ್ನಿ ಓಕೆ ಸರಿ ಇರ್ ಕೆಪ್ಪಿ ಬಂಡಾರತ ಹಿಂಗೆ ಬೇಜಾರಣ್ಣ ಕೋಪ ಇರಡ ನೆಕ್ಸ್ಟ್ ದೀಕ್ಷಾ ಪೂಜಾರಿ ಹೇ ಇರ್ನ ಡ್ರೀಮ್ ದಾದೆ ಪಂಡತ ಇನ್ಸ್ಟಾ ಪೋಂಡ ಕಿಪಿ ಕೀರ್ತಿನ ಉಪದ್ರ ಇದೇ ಬತ್ತಂಡ ಇಮೇನ ಸೋನುನ ಉಪದ್ರ ಅಂಚ ಇನ್ನ ಇನ್ನು ಈರಿಗೆ ದಿನ ಸರಿ ಜನ ಅಂಚ ಅಚ್ಚು ಪ್ರಜ್ಜು ಹಾಯ್ ಪಂತೇರ್ ಹಲೋ ಸೋನು ಹಾಯ್ ಗುರು ಅಂಡೆ ಚಾ ಅಕ್ಕ ಅಂಡಿ ಇಜಿಂಡಲ ಉಪದ್ರ ಸಾರಿ ಗುರು ಯಾನ್ ಏಯ್ಟ್ ಸ್ಟ್ಯಾಂಡರ್ಡಾ ಓಕೆ ಮಾ ಥ್ಯಾಂಕ್ ಯು ಅಂಡ ಹೆಂಗೆ ಸಪೋರ್ಟ್ ಮಾಡ್ತಲೇ ಅಂಡ ಓದಿನ ಕಡೆ ಎಟ್ಲ ಗಮನ ಕೊರ್ಲೇವೇ ದಾದ ಮರೆ ಸೋನು ಗಮ್ಮತ್ತುಡು ಪಾತೇರ್ಗ ಓಕೆ ಗಮ್ಮತ್ತುಡು ಪಾತೇರ್ಲೆ ಹೌದ್ರಿ ನನ್ನ ಗಂಡ ಪೊಲೀಸ್ ಗೊತ್ತಾ ಇವಳಣ್ಣ ಪೊಲೀಸ್ ಎಂತ ನೀವು ಹಾಗೆಲ್ಲ ಹೇಳುದು ಅವಳಿಗೆ ಹೇಳಬೇಕಾ ಬರ್ತಾರೆ ಆಮೇಲೆ ಹೇಳ್ತೇನೆ ನಿಮಗೆ ನಿಲ್ಲಿ ನಿಮ್ಮ ಎಂತ ಯೂಸರ್ ನೇಮ್ ಎಂತ ನಿಮ್ಮದು ಕಿರಣ್ ಕುಮಾರ್ ಅಲ್ಲ ನಿಲ್ಲಿ ನಿಮಗೆ ಮಾಡ್ತಾನೆ ವೈಷ್ಣವಿ ನನ್ನ 9th ಅಂದೆ ಎಡ್ಡೆ ಓದಲೇವೇ 10th ಎಡ್ಡೆ ಮಾರ್ಕ್ಸ್ ತೆಪ್ಪೋಡಿ ಕಾನ್ಸಂಟ್ರೇಷನ್ ಮಾಡ್ತೆ ಓದ್ ನೈಟ್ ಜಾಲಿ ಹಾಯ್ ಸಿಸ್ಟರ್ ಐ ಆಮ್ ಫ್ರಮ್ ಗುಜರಾತ್ ಹಲೋ सॉरी हाय मेरा नेम अयो बच्चे हिंदी दा बच्चे ओके मा या लाइव एंड मल्पे याव ಈರ್ ಕಾರ್ಲದಾರತ್ತೆ ಯಾನು ಬೈಲೂರು ನೀರೇ ಅವರನ್ನು ಕೆಟ್ಟದಾಗಿ ಮಾತನಾಡಿದರೆ ಅದು ತಪ್ಪು ನಾನು ಯಾವತ್ತೂ ಕೆಟ್ಟದಾಗಿ ಮಾತನಾಡಿಲ್ಲ ಏನಾದರೂ ಕೆಟ್ಟದಾಗಿ ಮಾತನಾಡಿದ್ದೆ ಕ್ಷಮೆ ಕೇಳ್ತಾ ಇದ್ದೀನಿ ಓಕೆ ಮೈ ಡಿಯರ್ ಬ್ರದರ್ ಓಕೆ ಗುಡ್ ನೆಕ್ಸ್ಟ್ ಹಾಯ್ ಅಕ್ಕ ಪಂತೇರ್ ಛಾಯಾ ನಾಯ್ಕ್ ಹೆಲೋ ಓಲರ್ ಛಾಯಾ ನಾಯ್ಕ್ ಹಿಂಗೆ ಚಾಲೆಂಜ್ ಕೊರ್ದು ಸಾಕ್ತಿರಿದು ಪಾಡ್ಯಾರು ಇತ್ತ ಲೈವ್ ಎಂಡ್ ಮಲ್ಪನ ಬತ್ತಾರು ನೆಕ್ಸ್ಟ್ ಪ್ರಗತೀಶ್ ಏನು ಶವರ್ಣ ಹಾಯ್ ಪಂತೇರ್ ಹಲೋ ಕಿಪ್ಪಿ ಪನ್ಯೈಕ್ ಸಾರಿ ಪಂಡ್ಯಾತೆ ಓಕೆ ಮಲ್ಲೇಜ್ ಬಗ್ಲೆ ಯಾನವನ್ ಮತ್ತೆ ಮಂಡೆಗೆ ತೋನಿಸಿ ಇನ್ನ ಲವ್ ಮ್ಯಾರೇಜ್ ಆತೆ ಇರೇ ಗಿಲ್ಲಡ್ ಸಪೋರ್ಟ್ ಉಲ್ಲೇರಾ ಇಚ್ಚಿ ಅಮ್ಮ ಮಾತ್ರ ಬಾತ್ತೇನೆ ಬೊಕ್ಕೆ ಎಲ್ಲ ಬಾತಿರಿಸಿ ನೆಕ್ಸ್ಟ್ ಓಕೆ ಪೂರ ಓದಿಯೇ ಓಯ್ ಕೆಪ್ಪ ಪನ್ಯೇಕ್ ಸಾರಿ ಓಕೆ ಇಟ್ಸ್ ಓಕೆ ಮಾ ಬಿಡ್ಲೆ ಒಬ್ಬರ ನೆಕ್ಸ್ಟ್ ಇನ್ನು ಸೋನು ಈ 9th ಕಾರ್ಬರ್ ಮಂತ ನನ್ನ ಮಲ್ಲ ಹೆನ ಬೊಕ್ಕ ಕನ್ಫರ್ಮ್ ಪಿಯ ಮಾಪ ತುಲ ಏ ಸೋನು 9th ಪನ್ನ ವೈಷ್ಣವಿ ಮೋಯೆ ಎಂಕ್ ಮದಿಮೆ ಆತಂಡು ಓದ್ಯಾವರೆ ಯಾನ್ ನನ್ನ 9th ಸೋನು 9th ಸಾರಿ ವೈಷ್ಣವಿ 9th ಅತ್ತು ಸೋನು 9th ಯಾನೆ ಕನ್ಫ್ಯೂಷನ್ ಮಾಡ್ತಾನೆ ಸೋನು ದಾನೆ ಈತಕಿನ್ಯ ಪ್ರಾಯ್ಡ್ ಅಂದ್ ಬಾರಿ ಜೋರತ ನೆಕ್ಸ್ಟ್ ಲೈವ್ ಇಂದ ಎಂಡ್ ಅವರೇ ಬರ್ನಾಗ ಅಕಲೆಗ್ ಏನು ಅರ್ಥ ಇಜ್ಜಿ ಜನನೊಂದಯ ಅಂಡ ಅಂದಿ ಲೈವ್ ಮುಗ್ಗಿನಾಗ ಪೂರ ಬರ್ಪೇರಿ ಐ ನೀಡ್ ದ್ಯಾಟ್ ಕ್ಯಾಟ್ ಅವು ಒಂಜಿ ಪುಚ್ಚೆ ಕೊರ್ಪರ ಇಜ್ಜೆ ಕೊರಜ್ಜ ಒಬ್ಬರ ಬೋರ್ಡ್ ನಮಕ್ ನಿಗ್ಲೆನ ಕೈಟು ಮೊಬೈಲ್ ಕೊರ್ತಿರತ್ತ ಅವೇ ಮಲ್ಲ ತಪ್ಪು ಅವಂದು ಕರೆಕ್ಟ್ ಬಂಡಾರ ಈತ್ ಪೊರ್ತು ಯಾನ ಏರ ಮಲ್ಲ ಏನು ಪನ್ಯಂಪ ಹಾತಿರ್ದಿಜಿ
ಸೋನು ದಾನೆಮ್ಮ ಇಲ್ಲಾಡು ಪಪ್ಪ ಇಜ್ಜೆರಡು ಅಂಚ ನಾನು 9th ಪನ್ನಾಗ 10th ಬರ್ನಾಗ ಎಡ್ಡ ಓದೋಡು ಅವು ಮತ್ತೆ ಇಂಚಿನ ಅಂಚ ಬರೋ ಮಲ್ಪುನು ಮ್ಯೂಟ್ ಆತ ನೀತು ಪೊರ್ತು ಮಾತೆಲ್ಲ ಕೊರೋನಾ ಟೈಮ್ ಇಡು ಪನ್ನೆ ಕರೆಕ್ಟ್ ನಿಗಳು ಕೊರೋನಾ ಟೈಮ್ ಇಡು ಕೊರ್ದು ಹಾಳು ಮಲ್ತೀನಿ ಜೋಕ್ಲಿ ಅಡ್ಡೆ ಮುಟ್ಟ ಪಪ್ಪಮ್ಮ ಸರಿ ಇತ್ತೇರು ಐದು ಬೊಕ್ಕ ಹಾಳಾಯಿನಿ ಪೂರ ಜೋಕಲ್ಲ ಟುಮಾರೋ ಆಫ್ಟರ್ನೂನ್ ಲೈವ್ ಮಲ್ಪಲಿ ಇಜ್ಜಿ ಅಂಕ ಏನು ಸಂಡೆ ಮಾತ್ರ ಮೊಗುಲ್ ಪ್ರೇಯರ್ಲಿ ಪೂಜೆರು ಲೈವ್ ಇಡು ಬೋಡಣೆ ಒತ್ತಿ ಬರ್ಪೆ ಇಂಕ ವೀಡಿಯೋಸ್ ಮಲ್ಪರಿಪ್ಪುಣತ್ತ ಎಡಿಟ್ ಮಲ್ಪರಿಪ್ಪುಂಡು ಸೌಂಡ್ ಇಜ್ಜಿ ಅಂದು ಮ್ಯೂಟ್ ಆದಿತ್ತಂಡು ಉಡುಪಿ ನಾಯಕೆರೆ ಕರೆಕ್ಟ್ ಪಂತಾರು ಸೌಂಡ್ ಇಜ್ಜಿ ಓಕೆ ಎನ್ನ ಅಣ್ಣೆ ಮಲ್ಲ ರೌಡಿ ಅಂದಮ್ಮ ಇನ್ನ ಅಣ್ಣೆ ಮಲ್ಲ ರೌಡಿ ದಾದ ಅನ್ಪುನ ಕಿತ್ತೆ ಬಲ್ಲೆ ಲೆಸಲೆ ತೂಕ ಏನೊಂದು ಡೀಲ್ ಮನ್ಪುಗ ಎರಡಂದು ಎಪ್ಪರಿತ್ತು ನಂಜು ಪಾತಿರ್ಗ ಬಲೆ ಓಕೆ ಲೈವ್ ಎಂಡ್ ಮಲ್ಪೆ ನಂಗೆ 5% ಚಾರ್ಜ್ ಇಪ್ಪು ನಾವು ಅಂಡಲ್ಲಿ ಇಪ್ಪಡು ಬೊಕ್ಕ ಕರೆಂಟ್ ಬೈಜನ ಪ್ರಾಬ್ಲಮ್ ಆಪು ಓಕೆನಾ ಸೊ ಟೇಕ್ ಕೇರ್ ಬಾಯ್ ನೆಕ್ಸ್ಟ್ ಸಂಡೇ ತಿಕ್ಕುವ ನೆಕ್ಸ್ಟ್ ಸಂಡೇ ಲೈವ್ ಬರ್ಪೆ ಗಿವ್ ಅವೇಡ್ ಮಾತೆಲ್ಲ ಪಾರ್ಟಿಸಿಪೇಟ್ ಮಲ್ಪಲೆ ಮಿಸ್ ಮಲ್ಪಂದೆ ಓಕೆನಾ ಗುರುಶೆಟ್ರೆ ಉಡುಪಿ ನಾಯಕೆರೆ ಪೂರ ಮಲ್ಪಲೆ ಓಕೆ ಬಾಯ್ ಯಾವ ಮಮ್ಮಿ ಚಾರ್ಜ್ ಜೆನ್ನೈಟ್ ಇಜಿನ ಮಲ್ದೊಲಿ ನೈಟ್ ಚಾರ್ಜ್ 7% ಉಂಡು ಕರೆಂಟ್ ಬೊಯ್ಜಿಂಡ ಬೊಕ್ಕ ಓಕೆ ಬಾಯ್ ಟೇಕ್ ಕೇರ್ ನೆಕ್ಸ್ಟ್ ಲೈವ್ ಇಡೋ ತಿಕ್ಕುವ ಮಮ್ಮಿ ಬಾಯ್ ಪಲ್ಲೆ ಬಾಯ್ ಎಲ್ಲ ಜಾಯ್ತಾರ ತುಪ್ಪ ಹಾಂ